ಈ ಕೆಬಿಗೆ ರಂದಿನ ಬಡಿದಿ ತಿಕ್ಕರಲ್ಲಿ ಹೋಗೋ ನಾ ಉಳ ಈ ಕರ್ಪೂರ ರೆಡಿ ಮಾಡ್ದಿಲ್ಲ ಯಾನಿತ್ತ ಪೂಜೆ ಬರ್ಪೇನೆ ಕರ್ಪೂರ ಕರ್ಪೂರ ಈತ ಸಪ್ರಾಯಿನ ಯಾವುಜಿ ಸಪುರ ಸಪುರ ಬಣ್ಣನ ಕಣ್ಣು ಬುಡ ಹಂಚಿ ಪಾಪ ಒಲೆವು ಅಲೆಯ ಆಯ್ತಾತಿಗೆ ಉಪ್ಪು ಉಪ್ಪು ಐಸ ಓಂ ಕೃಷ್ಣ ಯಾದವಣ್ಣ ಉತ್ಪತ್ತಿ ಬತ್ತಾರ ಯಾರು ಊದುವಾತಿಯ ಒತ್ತವನಿಂದ ನಿಕ್ಕಲ್ ಜೋತೆ ಎಂಕ್ ಪರಿಮಳ ಬತ್ತಂದಿ ಓ ಕಣ್ಣು ತೋಚಿರಲ್ಲ ಮೂಕು ಸಮ ಉಂಡತ ಎಂಕ್ ಮೂಲೆ ಎಂಚಿನಾಂಡಲ ಗೊತ್ತಾಪುಂಡವೇ ಉಂಡ. ಯಾದವಣ್ಣ ಆ. ತೆ ಒಂದು ಕುರ್ಸು ಒಂದು ಎನ್ನ ಅಣ್ಣ ಕುಲುನ ಕುರ್ಸು ಮೂಲೇರು ಉಂತೋಂದರು ಅಲೆ ಅವಳು ಟೈಲರ್ ಮುರಳಿ ಭಾವನ ಇಲ್ಲು ಅವು ಅರ್ನ ಇಲ್ಲದ ದಾರಂದ ಒಂದು ಇರ್ನ ಇಲ್ಲು ಒಂದು ಇರ್ನ ಇಲ್ಲದ ದಾರಂದ ಒಂದೊಂಜಿ ದಾರಂದ ಒಂದೊಂಜಿ ದಾರಂದ ಇಂದು ದಾರಂದತ್ತು ಮಾಡಿದ್ದು ಒಂದು ಎಂಕ್ಲೆ ಇಲ್ಲದ ಕುಂದ ನೆಟ್ಟು ಪತ್ನಾಜಿ ದಾರಂದ ಮಲ್ಪೋಲಿ ಅವ ಜಯಲಲಿತಕ್ಕ ಇರು ಚಾ ಪರಿಯರ ಅಲೆ ಸುದ್ದಿ ಜೀವು ಅಲ್ಲ ನಿನ್ನ ಕೇಳಿ ನಿನ್ನ ಚಾ ಬರ್ತಾನ ಹಾಗೆ ನಿನ್ನ ಚಾ ಬರ್ತಾನ ಹಾಗೆ ಈ ಚಾವಲ ಚಾದಿ ಬೋಲ್ ನೀನು ಮತ್ತೆ ತೀರ ಬಲ್ಲಿಯ ಸಾವು ಮತ್ತೆ ಆ? ನಿನ್ನ ಬಲ ಮಾದೇವ ಅಲ್ಲಕ ಯಾದವಣ್ಣ ಎಲ್ಲ ಯುಗಾದಿ ಅತ್ತೆ ಅಂಚ ಎಂಕ್ಲೆಗ್ ಡ್ರೆಸ್ ತೆಪ್ಪರೆ ಅಣ್ಣ ಮೆಕ್ಕಿನಕ್ಲೆಲ್ಲ ತಂದು ಪೇಂಟೆಗೆ ಪೋತೇರು ಅಂದ ಹಾ ಇಂದೇ ಹೆಚ್ಚಿನಾಗೆ ಅಲ್ಲ ಬಲ ಮಾದೇವಿ ಆಗ್ಲೇ ಮೂಜಿ ತಂಗಡಿಯಲ್ಲಿ ಡ್ರೆಸ್ ತೆಪ್ಪರೆ ಬೋತೆಗೆ ಅಲ್ಲ ಬಲ ಮಾದೇವಿ ಆಗ್ಲೇ ಮೂಜಿ ತಂಗಡಿಯಲ್ಲಿ ಡ್ರೆಸ್ ತೆಪ್ಪರೆ ಬೋತೆಗೆ ಒಂದು ಚೂರು ಕಾಮಿಡಿ ಮಾಡ್ಬೋಗ ಅಲ್ಲ ಬಲ ಮಾದೇವಿ ನಿಕ್ಕೊಂಜ ಆನು ತೀಯರೆ ಬೋತಿಗೆ ಬಲೆ ವಾ ಜೋಲಿ ನುಲ್ಲಾಲಿಯ ನನ್ನ ಬುಡ್ಪಲ್ಲದ ಸಾವು ನಿನ್ನೆ ಆಯ್ತು ನಿನ್ನ ಬೋಪು ಜನ ಯಾದವಣ್ಣ ತಾಯ್ಪಣ್ಣ ಎಂಕ್ಲೆಗ್ ಎಲ್ಲೆಡೆ ಅಪ್ಪೆ ಮೆಜ್ಜರತೆ ಅಂಚ ಎಂಕ್ಲೆಗ್ ಮಾತಲ್ಲ ಅಣ್ಣೆ ಆವ್ ಆವ್ ಸೀದಾ ಉಲಾಯ್ಬು ಆ. ಸೀದಾ ಪೋತು ರೈಟ್ ಕಾಕು ಲೆಫ್ಟ್ ಕಾಕು ಗುಯಿಲು ಗುರುವ ಹಾಗೆ ಪೋ ಪೋ ಆಚೆ ಓಂ ಧನಲಕ್ಷ್ಮೀ ನಮಃ ಧನಲಕ್ಷ್ಮೀ ನಮಃ. ಲಲ್ಲು ಪ್ರಸಾದ್ ಯಾದವ್ ನಮ್ಮ ಮಕ್ಕಳ ಮಾತ್ರ ಮುಸುಂಡು ಬಾಡೆ ಮಂಗ ದಾದೇಪ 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 ಯಾನ್ ಈತ ಮಲ ಸೇಟದ ಮಗೆ ಯಾನ್ ಏಕೈಕ ಪುತ್ರ ಲಕ್ಷ್ಮೀನಾರಾಯಣೆ ಯಾನ್ ಒರಿ ಮಗೆ ಪುನಿರಿಗೆ ಯಾನ್ ಮಾಧವನ ಬಸ್ಸರ ಕಂಡಕ್ಟರ್ ಆದ ಬೇಲವಂತಂದಲ್ಲ ಆಂಡರಿಗೆ ನಂಗೆ ಬಸ್ ಅಂತ ಜಲಪ್ಪ ನಿಂಗೆ ನ್ಯಾಯ ಕೊಡ್ಬುಜಿ ಅಪ್ಪ, ಬಸ್ ಹತ್ಕೊಳ್ಳಿ. ಎಣ್ಣೆ ಕಾಸಿನ ಬಸ್ ಬಾರ್ದು ಮಲ್ಲ ಜನ ಆಪೆಲ್ಲ Please, ನಿಂಗೆ ನ್ಯಾಯ ಚೆಂಡೆ ಕಾಸು ಅಪ್ಪ ಈ ಬಸ್ ಹತ್ಕೊರ್ಲಪ್ಪ ಪ್ಲೀಸ್ ಅಪ್ಪ ಅಪ್ಪ ಈ ಬಸ್ ಅಪ್ಪ ಏ ಏ ಅಪ್ಪ ವಾ ಬಿಬೋಯ್ ಯಾರ್ ಮಲ್ಲೆ ನಿನ್ನ ಬಿರೋದು ಕಾಮಿಡಿ ದಾದೇಪ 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 ಊರ್ದಾಗ್ಲೇ ಪೂರ ಇರ್ ಬಡ್ಡಿ ಕಾಸು ಕೊಡ್ತಿದಾರ ಕೊಡ್ಬೇಕು. ಮಾಧವಣ್ಣಗೆ ಬಸ್ ಹತ್ತಿರ ಕಾಸು ಕೊಡ್ತಿದಾರ ಮಾಧವ ಕಾಸು ಕೊಟ್ಟಮೆ ಆ. ಮಾಧವ ಬಂಗಾರ ಆಳು ಆ. ಮಾತೆರ್ಲ ಮಾಧವನ ತೂದು ಕಲ್ಪೊಡು ಮಾಧವ ಪಾಪ ಮಟ್ಟಿ ಮುದಲಣ್ಣನ ಬಸಟೆ ಕ್ಲೀನರ್ ಆದ ಬೆಲುಂತಿ ಐದು ಪಕ್ಕ ಕಂಡಕ್ಟರ್ ಮೇಲೆ ಕಲ್ತಿ ಕಂಡಕ್ಟರ್ ಆಯಿ ಐದು ಪಕ್ಕ ಡ್ರೈವಿಂಗ್ ಮೇಲೆ ಕಲ್ತಿ ಡ್ರೈವರ್ ಆಯಿ ಇತ್ತ ಸ್ವಂತ ರಟ್ಟು ಬಸದೆತ್ತಿ ಎತ್ತು ಶೋಕಡು ಬೆಲುಂದುಲ್ಲೆ ಮೂಜಿ ತಂಗಡಿಯಲ್ಲಿ ನಾತು ಪೊರ್ಲೂರು ಸಾಂಗ್ ಒಂದುಲ್ಲೆ ನೇಕ್ ರಟ್ಟು ಜೋಕ್ಲೇನ್ ಸಾಂಕರೆ ನಿಕ್ಕ ಆಪುಜಿ ಎರಡು ಜೋಕು ಯಾರು ಮುಲ್ಲ ಅಪ್ಪ ಇದು ಇಂಗ್ಲೀಷ್ ಜೋಕ್ ಅಪ್ಪ ನೀನು ಬಸ್ ಹತ್ತಿ ಕೊಡ್ತೀರಾ ನೇವಿಸಿ. ಕೊಡ್ತೀರಾ ಅಪ್ಪ ಎರಡೇ ನನಗೆ ಚಾಲೆಂಜ್ ಎಂದು ಇಲ್ಲ, ಯಾನ್ ಎಣ್ಣೆದ್ರು ಮಲ್ಲ ಜನ ಅದೇ ಯಾನ್ ಈ ಬಸ್ ಎತ್ತದೆ ಆ ಬಸ್ಗೆ ಪೂತ ಮಾಲೆ ಬಾರದೆ ಸೀದಾ ಕಟೀಲು ಕೊಣದು ಪೂತ ಪೂಜೆ ಕಟ್ಟಾಯ್ಜಿ ಇರೆಗೆ ಯಾನು ಪುಟಿ ಬೀಚಿ ಪುಟ್ಟೆ ಬಾಜು ಪುಟ್ಟೆ, ತೂಕ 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 ಅಮ್ಮ ಬಸ್ ಹತ್ಕೊರೆ ಬಲ್ಲ ಅಪ್ಪಡ ಅಮ್ಮ ಕಲ್ಲು ಬಂಡೆಯ ಮೇಲೆ ನೀರು ಸುರಿದಂತೆ ಯವ್ವಾ. ಬಸ್ ಹತ್ಕೊರೆ ಬಲ್ಲ ಅಪ್ಪಡ ಪ್ರಸಾದ್ ಬಾಲೆ ದಾಯಿಗೆ ಪುಲಿಪುಣಿ ಪ್ರಸಾದ್ ಬಾಲೆ ದಾಯಿಗೆ ಪುಲಿಪುಣಿ ಪ್ರಸಾದ್ ಯಾನ ಸೈತಿಲಿ ಎದ್ದವರಿಗೆ ಎದ್ದವರು ಆ ಕ್ಯಾಪ್ಟನ್ ರಿಚ್ ಉಲ್ಲೇತ ತೋರದ ಬಡ್ಡಿ ಸಮನ್ವಯ ಕೇಂದ್ರದೆ ఆయన ಬಡ್ಡಿ ಬೈದಿರ ಆ ತೋರದ ಮಲ್ಲ ಬುಲ್ಡೋಸರ್ ಲೆಕ್ಕೊಲ್ಲೆ ಮಗೆ ಪುಡಾವುಜಿ ఆయన ಬಡ್ಡಿ ಬಡ್ಡಿ ಬೈದಿರ ವೆಂಕಟರಮಣ ದೇವಸ್ಥಾನದ ರಥೋತ್ಸವ ಯಪ್ಪ ಬಟ್ ಇಂಕೊಳ್ ಕೊಳ್ಪ್ಲೇರಾ ವಯಸ್ಸು ಗಂಟ್ರೋಳ್ಳಿ ಕೊಳ್ಪ್ಲೇರಾ ಅಲ್ಲಿಗೆ ಚಡ್ಡಿ ಬೇಡ ಬಡ್ಡಿ ಬೇಕು ಉಂದ್ರೇತಿ ಚಡ್ಡಿ ಯಾದವ್ ಚಡ್ಡಿ ಬೇಡ ಬಡ್ಡಿ ಬೇಕು ಬೇತಿ ಚಡ್ಡಿ ಇಚ್ಚಿ ಪ್ರಸಾದ್ ಹೊಚ್ಚು ಹೋ ಆಣಿ ಆಟ ಪಕ್ಕ ಚಟ್ಟಿನ ಬಿದ್ದ ದಕ್ಕಿ ಅಲೆ ಟೈಲರ್ ಮುರುಳನ ನಮ್ಮ ಸುಡ್ಡು ಗುಡ್ರು ಪಾಪ ಅಣ್ಣಬಲೆ ಆಸ್ಪತ್ರೆ ಬತ್ತಿಲ್ಲ ಗಣ ಆನೆ ಒಂಜ ನಿನ್ನ ಅಮ್ಮ ಲಕ್ಕ ನೋಡು ಎಲ್ಲ ಮನ್ನಾಗ ಬೊಂಡ ಬತ್ತದ ಬರ್ಪಾಯ ఒక ಎಂಜಿನ ಚಡ್ಡಿ ದಂದಕ್ಕಿನಿ ಅದನ್ನ ಚಡ್ಡಿ ಹೊರವರ ಕಿರಿಕಿರಿ ಆಪಣ ಕಿರಿಕಿರಿ ಗಟ್ಟಿಯ ಯಾನನ್ನ ಬುಡದಿ ಜಯಲಲಿತಾ ಬನ್ನಿ ರಿಚ್ಚಿನ ಬಡ್ಡಿ ಬೈದು ನಾನು ಹಾಲಿಂಗ್ ಚಡ್ಡಿ ಬತ್ತೊಂಬ ನಿನ್ನ ಅಪ್ಪನ ಕೆಬಿ ಸೈತೇ పోతున్న ಮಾರಾಯ ಚಡ್ಡಿ ಬಾರ್ದಾರ ಓಯ್ನಮ್ಮ ಮಗ ರಾಜನ ನಿನ್ನ ಅಮ್ಮೆ ಚಡ್ಡಿ ಬಾಡನ್ ತಿರುಗುಂಡ ಐಕೊನ್ ಓ ರಾಮ ಪುರುಷದಿಜ್ಜಿ ಮಾರಾಯ ಓ ರಾಮದೇವ ನಿನ್ನ ಅಮ್ಮೆ ಒಂಜಿ ಬಡ್ಡಿ ಕಾಸುರಿ ಬಕ್ಕಾರ ನಿಮ್ಮ ಲಕ್ಷ್ಮೀನಾರಾಯಣ ಇಡೀ ಪಾಲಿಟಿಕ್ಸ್ ಪಾಲಿಟಿಕ್ಸ್ ತಕ್ಕ ಮಾತಾ ಇಂಕ್ಲ ಇಲ್ಲ ಅಂಗಡುಲ್ಲ ಏನ್ ಬತ್ತೇರಿ ಅಂಬೆ ಹೆಚ್ಚಿನ ಒಂಜಿದಮ್ಮ ಅಂಗಿ ಬಲ್ಲವನ್ನ ಎನ್ನವಲೆತ್ತ ಕೋಡೆ ಯಡಿಯೂರಪ್ಪ ಮೇರು ನಮ್ಮ ನಾಗರಾಜ್ ಶೆಟ್ಟರು ಬರ್ತದೆ 15 ಪೈರಾನ್ ಹೊರಾಣೆ ಬಲ್ಲ ಅದು ಬೈನಿ ಹೌದಣ್ಣ ಆತ ಅಂಜಿ ಹೊರಣಿ ಹೊರಾಣೆ ಬಂಡ ಬಕ್ಕ ಅಂತ ಕುಜಿ 15 ಆರೊಂಜಿ ಮಿಸ್ಟೇಕ್ ಮಾಡ್ತೀವಿ ಆರ ಪೈರಾನ್ ಮಾಡೋದು ಬ್ಯಾಂಗ್ಳೂರ್ ಪೈರ ಮಾರ್ರೆ ಅವಳು ಯಡಿಯೂರಪ್ಪ ಇರ್ತದ್ದು ಓ ಇದು ಶೆಟ್ರ ಇದು ಯಾರು ಹೊಲ್ದದ್ದು ಡಬ್ಬೆ ಡಬ್ಬೆ ಆಗಿ ಆಗಿದೆ ತಗಡ್ ತಗಡ್ನಾಗೆ ಆಗಿದೆ ಅದು ನಮ್ಮ ಊರಿನ ಮುರುಳಿ ಭಯಂಕರ ಫೇಮಸ್ ಅಲ್ತರದ್ದು ಯಡಿಯೂರಪ್ಪ ನನಗೆ 2 ಸಫಾರಿ ಹೊಲ್ದು ಕೊಡು ಮೆಜರ್ಮೆಂಟ್ ಬ್ಯಾಂಗ್ಳೂರ್ ಬಾರ ಬ್ಯಾಂಗ್ಳೂರ್ ಬಾರ ಹೆಂಗ್ ಕೂಸೋದು ನಮ್ಮ ತೂನಾಗ ಟಿವಿ ಭಾಷಣ ಮಾಡ್ತೊಂದು ಅಲ್ತೇದೆ ಇದ್ದೀನಿ ಕರೆಕ್ಟ್ ಅದು ಕೋಡೆ ಫೋನ್ ಬರ್ತಾನೆ ಕಿಸೆ ಒಂಚೂರು ಮಿತ್ತಿತ್ತ ಅದು ಆಮೇಲೆ ಜಿತ್ತದ ಗವರ್ಮೆಂಟ್ ಎಲ್ಲ ತಿರ್ತು ಮಿತ್ತು ಈ ಪೊಲಿಟಿಕ್ಸ್ ದಾಗ ಬಕ್ಕೆ ಬಕ್ಕ ಬಣಚಿ ಆಡಲ್ಲ ಇಂದ ಕೋಡೆ ಬಕ್ಕ ಫಿಲ್ಮ್ ಆಕ್ಟ್ ನಾಗ ಬರೋ ಸುಮ್ಮನೆ ಏನು ಪಿಕ್ಚರ್ ಆಕ್ಟರ್ ಅದೇ ಏನು ಪಿಕ್ಚರ್ ಬಜ್ಜಿ ಅರಬೈ ಅಪ್ಪ ಪಿಕ್ಚರ್ ಆಕ್ಟರ್ ಏನು ಪಿಕ್ಚರ್ ಆಕ್ಟರ್ ಬಣಚಿ ಅವ್ರ ಅಂಗಡಿ ರಶಾಪಿನ ಪಿಕ್ಚರ್ ಆಕ್ಟರ್ ಕೋಡೆ ವಜ್ರಮಣಿ ಬತ್ತು ಬೈನಿ ಒಟ್ಟು ಗೋಚುರಮುನಿ ಏಜ್ ಒರಿಯಾತಮ್ಮ ಆ ಜನ ಮುರಳಿ ಬೋದಾತು ಓ ರಾಮದೇವ ಆಲ್ತದೆ ಪೆರೆ ಇಲ್ಲ ಅಡಿಗೆ ಪೂ ಪರಮಾತ್ಮ ಯಾದವಣ್ಣದೆ ಕೋಡೆ ಆಲ್ತದೆ ಪುನಗ ಮಗಳ ಮಿಂಚು ಬಂಡಲ್ ಮಾರ್ರೆ ಪಪ್ಪ ಇರಿ ಯಾರನ್ನ ಆಲ್ತದೆ ಪುನಃ ವಜ್ರಮುನಿ ತೂಪೆ ಮೋನೆ ಮಾತ ಕಣ್ಣು ಪೀಂಕೊಂಡು ಮೋನೆ ಮಾತ ಬಟ್ಟ ಬಟ್ಟ ಉಂಡು ಮಾರ್ರೆ ಬಟ್ಟ ಬಟ್ಟ ದಾಮರ್ ಮಾಡ ಮೋನೆಲ್ಲ ಬಟ್ಟ ಬಟ್ಟ ಪೂರ ವಜ್ರಮುನಿ ಏನ ಇಂದು ಹೆಣ್ಣು ಮಗಳ ಹೆಣ್ಣು ಅಲ್ಲೆಲ್ಲ ಕಡೆ ಕಾಮಿಡಿ ಮಾಡಿ ಅಂಚ ಡ್ರೈವರ್ ನಕ್ಲಿಗೆ ಯಾನೇ ಅವಳು ಡ್ರೈವರ್ ನಕ್ಲ ಅಂಗಿ ಯಾನು ತಿಕ್ಕಜಿನ ಅಂಗಿ ವಾಡ್ಜನ ಚೀ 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 ಚಿ ಮಾ ಡ್ರೈವರ್ ರಿಕ್ಷಾ ದಾಖಲು ಬಸ್ ದಾಖಲು ಪೂರ ಡ್ರೈವರ್ ನಕ್ಲು ಒಂಜಿ ಡ್ರೈವರ್ ಅಂಗಿ ಖುಷಿ ಆದ ಓಡ ಕಿಸ್ ಕೊಡ್ದು ಬೈ ನೀನು ಕೈ వండి ಅಲೆ ವಜ್ರಮುನಿ ಬೈದಿನ ಅಲೆ ವಜ್ರಮುನಿ ಪೋನಾಗ ಓಂ ಪುರಿ ಬತ್ತೆ ಅಂಗಿದ ಕೈ వండి ಸತ್ಯ ನೋಡು ಶಿವಾಜಿ ಕೋಡೆ ಆಲ್ತದೆ ಪುನಃ ಕೈ ಇತ್ತನ ಆಲ್ತದೆ ಪುನಃ ಇಲ್ಲಾರ್ದಿದ್ದು ಬರ್ರೆ ಅಪ್ಪಣೆ ಕೈ ಪರಮಾತ್ಮ ಫಸ್ಟ್ ಟೈಮ್ ಕೈ ಮಿಸ್ ಆಯ್ತು ದಾದಾ ದಾದಾ ಸಮ ಮೇನ ಆಲ್ತದೆ ಪುನಃ ಏನು ಸಲ್ಮಾನ್ ಖಾನ್ ಮ್ಯಾಗಝಿನ್ ತಗೊಂತೆ ಅವ ಆಯನ ಮಾರಿನೇ ಕೊಂಜಿಕ್ಲ ಕೈ ఆయన ಕೈ ತೀನಿ ಪಾಪದ ఆయన ಕೈ ಕಟ್ತೀನಿ ಆಂಡಲ ಎಂಚ ತೋಜುವ ಶಿವಾಜಿ ನಾನ್ ಜಂಟ ಕೇಂದ್ರ వాళ్ళకి ನಟ್ಟು ಏದಲಗೆ ಸೂಪರ್ ತೋಜುವ ಸಲ್ಮಾನ್ ಖಾನ್ ಲಕ್ಕ ತೋಜುವ ಗೊತ್ತಿಲ್ಲ ನೀ ಗೊತ್ತು ಮೋನೆ ಅಂತ ನೆಕ್ಕೆ ಆತ ದಾದಾ ದೋಷ ಸಲ್ಮಾನ್ ಖಾನ್ ಡ್ರೈವರ್ ಅತ್ತ ಡ್ರೈವರ್ ಅನ್ನ ಕೈ ಇಚ್ಚಿನ ಬೆಸ್ಟ್ ಅತ್ತ ಕುಲಂದು ಪುನಗ ಬಸ್ಸುಡು ಕುಲ್ಲನಾಗ ಎದುರು ಸೀಟು ಬಂಜೋಲ್ ಮಾತಪ್ಪ ಕೈ ಇಜ್ಜಿ ನೀ ಇಂಟನಾಗ ಎಂಚಾವು ಇಂಚ ಪಿಂಟಾನಗ ಎದುರುದ ಬಾಕಿಲ ತುಂಬೆ ಬಿದಾಯಿ ಎಂಚಿನ ಪೊಲ್ಲು ತೋಜುವಯ ಇಂದು ಸಲ್ಮಾನ್ ಖಾನ್ ಸಲ್ಮಾನ್ ಖಾನ್ ಇಂದು ಪುಣ್ಣ ಒಮ್ಮೆ ಕರೆಕ್ಟ್ ಗೊತ್ತುಂಡು ಒಮ್ಮೆ ಪುನಃ ಅಂದು ಬೆಚ್ಚಡಿ ಬೆಚ್ಚಾರವಲ್ಲಿ ಯಾಪಲ ಮನುಷ್ಯ ಬ್ಲಡ್ ಪ್ರೆಷರ್ ಏರುಂಡು ಈ ಒಂಜಿ ಕೆಲಸ ಮಾಡ್ಕೊ ಎಲ್ಲ ಅಂಗಡಿ ಬಲ್ಲ ಕೈ ಉಂಡು ಕಟ್ಟದು ಕೊರ್ಬೇಕು ಕಟ್ಟದು ಕೊರ್ಪೆ ವಾ ಒಂಜಿ ಟೈಲರ್ ಮಾರ ಫಸ್ಟ್ ಟೈಮ್ ಹೌದಾನ ಜೈನು ಕೈಗಟ್ಟಾಯಿನ ಫಸ್ಟ್ ಟೈಮ್ ಹೂ ಬಸ್ ಸ್ಟ್ಯಾಂಡ್ ಎನ್ನ ಹಿಸ್ಟ್ರಿಡು ಯಾರು ಟೈಲರ್ ಹಿಸ್ಟ್ರಿಡು ಹೂ ಬಸ್ ಸ್ಟ್ಯಾಂಡ್ ಕೈಗಟ್ಟಾಯಿನ ಇತ್ತೆ ನೆನಪೈನ ಸೆಕೆಂಡ್ ಟೈಮ್ ಕೂಡ చేస్తుండు ಲಕ್ಷ್ಮಿ ಈ ಟೈಲರ್ ಅನ್ನ ಮಾರ್ರೆ ದೇವರ್ನಾಜ ಏಪಾ ಎನ್ನ ಪ್ಯಾಂಟ್ಗೆ ಜಿಪ್ಪೇ ದಿತ್ತಿದ್ದಾರೆ ಎನ್ನ ಪ್ಯಾಂಟ್ಗೆ ಜಿಪ್ಪಿಜ್ಜಿ ಅರೆಗಲ್ಲ ತಮ್ಮೆ ಮಕ್ಕಳ ಮಾತ್ರ ಜಾಗ್ರತೆ ಮಾತಾಡ್ಲ ಎನ್ನ ಪ್ಯಾಂಟ್ಗೆ ಫ್ರೆಂಡ್ ಕೊಡ್ತಾರೆ ಎದುರು ಜಿಪ್ಪೇಜಿ ದೇವರ್ನಾಜ ದೇವರ್ನಾಜ ಪರಮಾತ್ಮ ಪರಮಾತ್ಮ she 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 ಎದುರು ಜಿಪ್ಪಿಜ್ಜ ವಿರೋಧ ಮಿಗ್ದಿತಾನ ವಿರೋಧ ಪುಗೆ ಮಾರ ಕಂಡಿದ್ದೀತೀನಿ ಇಂತ ಮಿಸ್ ಆಗಿ ಮಾರ್ರೆ ಸಮ ಐಕ್ಯ ಬಂದ್ಬೇಕು ರಶ್ ಪುನಗ ಯಾಪಲ್ ನೀ ಕೊರೆ ಬಲ್ಲಿ ಗೊತ್ತುಂಡ ಅವು ರಶ್ ಪುನಗ ದಾನೆ ಪುಣ ಯಾನು ಅರ್ಧ ಅರ್ಧ ಫಿನಿಶ್ ಮಾಡ್ತದೆ ಯಾನು ಮಿಸ್ಸಸ್ ಕೊರ್ಪಿನಿ ಮಿಸ್ಸಸ್ ಕೊರ್ನಾಗ ಆಲು ಮಂಜು ಮಾಲಿಂದ ಅಲ್ಪಲ್ ಆಲು ಅವು ಫಿನಿಶ್ ಮಾಡ್ತದೆ ಗಿರಾಕಿ ನಕ್ಲೆ ಕೊರ್ಪಾಲ ಇಂದು ಜಿಪ್ ಅತ್ತ ಅಲ್ಲಿ ಗೆಡ್ಡೆ ಗೆಡ್ಡೆ ಇಂದು ಬಸ್ ಗೆಡ್ಡೆ ಅವಳ ಅಲ್ಲಿ ಬಸ್ ಬಾರ ರಶ್ ಇತ್ತು ಏನು ಬಸ್ ಅದು ಕರ್ಮ ರಶ್ ಆಗಿನ ನರಮಣಿ ವೈದ್ಯನೇ ಆವಡ ಸೈಡ್ ಹೈಕ್ ಮುಡಿ ಅವ ಮತ್ತೆ ವಿಷಯ ಬರ್ತಾನೆ ಇಂದು ಹಿರೇಗೆ ಯಾನು ಎತ್ತು ಜನಕ್ಕೆ ಯಾನು ಬಡ್ಡಿ ಕಾಸ್ತೆ ಪದ್ಗುರಿ ಯಾದವಣ್ಣ ಒಂಜಿ 5 ಪೈಸೆ ಕಮಿಷನ್ ಕೊರ್ಪಾರೆ ಮಾರಿ ಅವ್ನು ನಿನ್ನ ಬಡ್ಡಿ ಬಂದ ಲೇಟ್ ಆಪ್ ನೈಟ್ ಸರಿ ಆಪ್ನು ಆಡ ಇತ್ತೆ ಒಂಜಿ ನೊಳೆ ತಮ ಇದೆ ಏನು ಮಗ ಆರ ಅಂಜಲ್ ಸೀನ್ ಅಣ್ಣೆ ಅಂಜಲ್ ಸೀನ್ ಅಣ್ಣೆ ಅಂಜಲ್ ಸೀನನ್ನೇ ಆರ್ ದುಮ್ಮು ಮತ್ತ ಈ ಬೊಲ್ಗುಡೆ ಬಾರವಣ ಮತ್ತ ಮಿತ್ತಿರ ಇತ್ತರೆಗೆ ಪೊರಿಸುಜಿ ತೀರು ರಡ್ಡು ಪೆತ್ತದೆ ತಂದು ಸಾಂಕ್ ಆಯ್ತ ಪೇರ್ ಮಾರ್ದು ಬದುಕು ಒಂದು ಎಡ್ಡೆ ಯೋಜನೆ ಪೆತ್ತ ಪೆತ್ತ ಬಣ್ಣ ಗೊತ್ತಾಂಡ ನಮ್ಮ ಅಪ್ಪೆವು ಗೋಮಾತೆ ಗೊತ್ತಾಯ್ಯ ಪೆತ್ತ ಗೋಮಾತೆ ಮೇ ಗೊತ್ತಾಯ್ಯ ಅಲ್ಲ ಒಂದು ಇಜ್ಜಮ್ಮೆ ಗೋಮಾತೆ ಬಣ್ಣ ಗೊತ್ತ ಒಂದು ಮನುಷ್ಯದ ಹೇಗೆ ಗೋಮಾತೆ ಮೇ ಅಂಚ ಜನೋಲಿ ಅಂಜಲ್ ಬಲ್ಲಿ ಪುಣ್ಯ ಅಂಜಲ್ ಒಂದು ಅಂಜಲ್ ಎಂಚಿನ ಒಂದು ನಂಗೆ ತಲೆ ಕೊಂಡು ಅಂಜಲ್ ಸೀನನ್ನ ಮೇರೆ ಕಾಸು ಕೊಡ್ಪುನ ದನಿ ಮೇರೆ ತೋನ ಗೊತ್ತೇ ಇದು ಕಾಸು ನಾನೇ ನೋಟು ಪೂರ ತಿಂಗಳೇ ಬತ್ತಾದ ಕುಲೋ ನೋಡ ಅಧಿಕ ವಸಂಗ ಪಾತ್ರದಲ್ಲಿ ಅಂಜಲ್ ಒಲೆ ಒಲೆ ಕೊಯ್ವೆ ಇನ್ನು ಏತು ಮಗ ನಿಕ ಇನ್ನು ಒಯ್ಕ ಕಾಸು ಎಂತ ಬೆತ್ತ ಸಾಂಕಿರ ಬೆತ್ತ ಸಾಂಕಿರ ನಿಕ ಬೆತ್ತ ಸಾಂಕಿರ ಗೊತ್ತುಂಡ ಗೊತ್ತುಂಡು ಗೊತ್ತುಂಡು ಅಂದ್ ಕಾಸು ಬಸಮ್ಮನ ಅಲ್ಪರ ಎಂಗ್ಲೆ ಬೆತ್ತ ಸಾಂಕಿರ ಗೊತ್ತುಂಡು ನಾಯಿ ಸಾಂಕಿರ ಗೊತ್ತುಂಡು ಬೊಕ್ಕಿ ಸಾಂಕಿರ ಗೊತ್ತುಂಡು ಐದು ಪಕ್ಕ ಬೆತ್ತ ಅರೆದು ಎಂಚಂದು ಗಂಡ ಉಮ್ಮ ಓಲ ಕನ್ಫರ್ಮ್ ಆವಂದೆ ಕಾಸು ಕೊರ್ಪುಜ ಕಾಸು ಕೊರ್ಪುಜ ಅಂಚ ಅದು ಎಂಕ್ ಟೈಲರ್ ಯಾನ್ ಎಂಕೊಂಜಿ ಲೋನ್ ಪಾಸ್ ಆಡುನಾಣ ಅಂಗಡಿ ಬತ್ತದು ಕುಲ್ಲುದು ಪ್ಯಾಂಟ್ ಕತ್ತೇರ್ನ ಅಂಗಿ ಕತ್ತೇರ್ನ ಲಾಸ್ಟ್ ಲಂಗ ಕತ್ತೇರ್ನಕ ಸ್ಯಾಂಕ್ಷನ್ ಆಯ್ತು ಭಯಂಕರ ಚಾವತ್ತಂಬೆ ಲಲ್ಲು ನಾ ಚಿಕ್ಕಮನವಾಗಿತ್ತ ಹೇಗೆ ಬೈ ನೀವು ಪೆತ್ತದಲ್ಲ ಅರೆದಾರ ಗೊತ್ತುಂಡ ಪೆತ್ತದಲ್ಲ ಕೊಂಚ ಅರೆದು ತೋಜೋಗೆ ಲೈಟ್ ಅರೆದೋಡು ಮಾತ್ರ ಕಂಡೇನು ಅಮ್ಮೆ ಈ ಪೆತ್ತಗು ಸೀಕುಂಡು ಏಡಿಲ್ಲ ಪೆತ್ತಲ ಮಿಕ್ಸ್ ಆಯ್ಲ ಕಂಡು ಕಂಡೆನಾ ಅಂಚತ್ತ ಕೋಟ್ಯಾಧಿಪತಿ ಆಂಡ ಏತು ಶೋಕ್ ಅರೆದು ಗೊತ್ತುಂಡ ಧನಿ ನಾಚಿಕೆ ಅವಳು ಹೊರ ಅರೆದಲೆ ಅಮ್ಮ ಮುಂದು ಬೆತ್ತ ಮುಪ್ಪ ಸಾವಿರ ಗೆಂಡ ಫೈನಾನ್ಸ್ ದಾಖಲು ಕೊರ್ಪಣಿ ಪದ್ನೈದು ಐಕ ಅಶ್ಪಕ್ಕೆ ಮುಪ್ಪದಿ ಕೊಡು ಅಂಡೆ ಬೋರ್ಡು ಒಟ್ಟಾರೆ ಅನ್ಯ ಮೂರು ನಾಲ್ಕು ಹೌದು ಆ ಚಿಪ್ಪ ಸಾರ ಆ ಪುಣೆ ಐತಿ ಆ ಪುಣಿಂದ ಮುಪ್ಪ ಸಾರ ನನ್ನ ಮಾತ್ರ ಪದ್ನೈದು ಸೈತೆ ಯಾನೆ ಕಾಸು ಇನ್ನಿ ಕೊರ್ಪುಜಿ ಇನ್ನಿ ದಿನ ಇಟ್ಟೇಜಿ ಈ ಎಲ್ಲ ಕಾಂಡ ಬರೋಡು ಈ ಎಲ್ಲ ಕಾಂಡ ಬಣ್ಣ ಅಗತ್ಯ ನಿನ್ನ ರಡ್ಡು ಫೋಟೋ ತೊಂಬರು ಕೊಂಚ ಫುಲ್ ಕುಜಾಲಿ ಇತ್ತಿನ ಬೊಕೊಂಜಿ ಮಂಡೆ ಗೀಸದು ಗೀಸೋಡು ನಿಂಚು ಬೋತಲಿ ವಾ ಕರ್ಮ ಮಂಡೆ ಗೀಸ ಈಗ ಮಗ ಒಂಜಿ ಕೋಟ್ಯಾಧಿಪತಿ ನಮಗೆ ಲೋನ್ ಕೊರ್ನಗ ಪ್ರೊಸೀಜರ್ ಬತ್ತಿಜ ಮೆನಿಕ್ ಅರವಂತಿಜಿ ರಡ್ಡು ಫೋಟೋ ಉಂಡು ಒಂಜಿ ಕುಜಾಲಿ ಇತ್ತಿನ ಒಂಜಿ ಮಂಡೆ ಗೀಸಿನ ಕುಜಾಲಿ ಇತ್ತಿನ ಕುಜಾಲಿ ಇತ್ತಿನ ಅಪ್ಲಿಕೇಶನ್ ಗಂಟೆ ಇದೆ ಮಂಡೆ ಗೀಸಿದಿನ ಲೋನ್ ಪತ್ತಾಂಡ ಪೇಪರ್ ಮಾಡ್ರಿ ಇದು ಸಾಧಾರಣ ಅದು ಮಾರಿ ಅಮ್ಮ ಎಲ್ಲ ಕಾಂಡ ಬಲ್ಲ ಎಲ್ಲ ಕಾಂಡೆ 4 ಗಂಟೆ ಬರೋಡು ಪುಲ್ಯ ಕಾಂಡೆ 4 ಗಂಟೆ ಬರ್ತದೆ ದನಿಕುಲು ಮೂಲ ಜೆತ್ತು ಉಪ್ಪೇರು ಅರೆ ಒಂದಾದ ಅವಲೇ ಜೆಪ್ಪು ಮಜಾಟಿ ಆಯ್ಬಕ ಲೂಟಿ ಮಲ್ಪು ಬಕ್ಕಡೆ 9:20 ಬಲ 9:20 ಬರೋಡು ಒಮ್ಮರೆಗೆ ಬರ್ತದೆ ಲೋನ್ ಪಾಸ್ ಆಗಿ ಕೊಡ್ಲಿ 2,000 ಎನ್ನ ಅಂಗಡ್ಡದ್ದು ಇದು ಮರ್ಯಾದೆ ಕೊಡು ನಾನು ಮಂಡೆಗೆ ಇಸುವೆ ಲೋನ್ ಕ್ಲೀನ್ ಕಟ್ಟೋಡು ಅವು ಪ್ರಶ್ನೆ ಒಂಜಿ ಜವನೇರು ಇಂಪ್ರೂವ್ ನಿನ್ನೆ ಬಡ್ಡಿ ಓಡಿಯ ನನ್ನ ಬಡ್ಡಿ ಕಾಂಡ 5 ಗಂಟೆಗೆ ಎನ್ನ ಮಗಲೇನು ಮೆಂತದು ಬಡಿದ ಬಂದದು ರಪ್ಪ ಕೊಟ್ಟೆ ಮಗಲೇನು ಮಿಂಚಿ ಮಿಂಚಿಲ ಕಟ್ಟುಮಾಡ್ತಾರೆ ಹೊರವರಲ್ಲ ಯಾಪ್ಪಲ ಪಪ್ಪಲ ನಿಂಗೆ ಬಾರಿ ಒಂಜೆ ಬಾಲ ನಿಕಲ್ದಾಲ ಅಂಚಂದು ಪನರ ಬಳ್ಳಿ ಮೈಕ್ ಅಪ್ಪೋ ಲಕಾಟ ರಟ್ಟು ಕೊಡ್ತೀನಿ ಕಾಂಡ ಎತ್ತು ಕೊಂಡ ಕಂಡ ಜೋಗ್ಲಿಗೆ ಆತ ಸ್ಟ್ರಿಕ್ಟ್ ಬೋರ್ಡ್ ನಮ್ಮ ಜೋಗ್ಲಿ ದಾಯ ಹಾಕುನಿ ಜೋಗ್ಲಿ ಹಾಕೊಂಡು ರಟ್ಟು ಕೊಡ್ತೀನಿ ಕೈತದ ನಾನು ಜೋಗ್ಲಿ ದಾಯ ಹಾಕುನಿ ಹೆಚ್ಚಿನ ಮೇಲೆ ಲಕ್ಷ್ಮಿ ಬಂಜಿಗೆ ತಿನ್ಪುಣಿ ಅಜ್ಜ ನೀವು ಬಂಜಿಗೆ ತಿನ್ನಂತಿನ ಜುವನು ಮಾರೆ ಜುವಗದಾಲ ಕಂಡು ಮಾಡೋ ಮಾರೆ ತುಂಬೆ ಅವು ಬಚ್ಚಿ ಬಚ್ಚಿ ತಿಂದು ಇತ್ತು ಒರಿದಿ ಮಿತ್ತೆ ಎಂಚಿನ ಒನ್ನತ್ತಿ ಒಂದು ಪೊಂಜೋವಿಯ ಒಳ್ಳೆ ಏತ್ ವರ್ಷ ಆಯ್ತು ಅವು ಆ ಫುಡ್ ಆ ಹೀಟ್ ಫುಡ್ ಮುರಿದು ಅಂಚ ಹೆಚ್ಚಿನ ಬಂಜಿಗೆ ತಿನ್ಪುಣಿ ಅಜ್ಜಿ ಕೈತ್ತು ಬಿಡ್ತೀನಿ ಕಾಣೆ ಇರುವ ದೋಸೆ ಪಾಡ್ತೀನಿ ನಾನು ಹೆಚ್ಚದಲ್ಲ ಪಾಡ್ತೀನಿ ಐಟ್ಲ ಒಂಜಿದೀತಲ್ಲ ಹಾಲು ಇರುವಲ್ಲ ತಿನ್ಕೊಂಡಾಡೇನೆ ಪುಡವಲ್ಲ ಬಾಳೆ ಮನುಷ್ಯ ಮಾರ ಒಂಜೆ ಮರ್ದದ ಕೊಡಿ ಮರ್ದ ಕೊಡಿ ಕರ್ಮ ಇಲ್ಲ ಆನಲ್ಲ ಒಂಜಿ ಖುಷಿ ಬಣ್ಣ ನೋಡಿ ಶಾಲೆ ಕಾಂಪಿಟಿಷನ್ ಇತ್ತು ಇರುವ ಅಲ್ಪ ಎಲ್ಪ ಎಷ್ಟು ಮಕ್ಕಳ ಮಗ 60 ಮಕ್ಕಳಿದ್ರು 60 ಅಲ್ಲಿ ಇವಳು ನಂಬರ್ 1 ಆ 60 ಜೋಕ್ಲು ಪೋಯಿ ಬಕ್ಕ ಮೂಲ ಪದ್ಯ ಬಣ್ಣಿವರು ಈರುಂಡಕ್ಕೆ ಸಮ್ಮಾರ ಯಾದಣ್ಣ ಎನ್ನ ಬಾಳೆನೊಂದು ಎಲ್ಲೆ ಮಲ್ತದ ನೆಕ್ಕೆ ಮಲ್ತು ಗೊತ್ತುಂಡ ಅಲ್ಪ ಜೋಕ್ಲೇನು ಹಾಕದು ದುಮ್ಮು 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 ಹೋದು ಕಣ್ಣಿಗೆ ಬರ್ತದೆ ಟಾಪ್ 1 ಇಮೇಶ್ ರೇಷನ್ ಮೇಲೆ ಬದ್ದೆ ಬಂತಿ ವಾಣಿಮನ ಬಗ್ಗೆ ಇಮೇಶ್ ರೇಷನ್ ಅಜ್ಜಕ್ಕೆ ನಾಚಿಕೆ ಆದ ನೀರಾದ ಕರದ ಮಣ್ಣಾದ ಬೋಡು ಪದ್ಯ ಬಣ್ಣ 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 ಚಿಲಿಕಿ ದಿಕಿಲಾ ಜಾ ಚಿಲಿಕಿ ದಿಕಿಲಾ ಜಾ एक बार जा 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 ಒನ್ಸ್ ಮೋರ್ ಚಿಲಿಕಿ ದಿಕಿಲಾ ಜಾ ಚಿಲಿಕಿ ದಿಕಿಲಾ ಜಾ एक बार जा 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 ಒನ್ಸ್ ಮೋರ್ ಮಗಲೇನು ಪದ ಪದ ಅಂಬೆ ಒನ್ಸ್ ಮೋರ್ ಒನ್ಸ್ ಮೋರ್ ಕುಳುದಿನ ನರಮಾಡಿ ಒಂಜಿ ಬಲ್ತಿಗೆ ಒನ್ಸ್ ಮೋರ್ ಒಂದು ನಿಕ್ಲ ಎನ್ನ ಕರ್ಣ ಕಂಪೌಂಡ್ ಮಾರ್ರೆ ಎಂಕಲ್ ಏಡಿ ಕ್ವಶನ್ ಬಸ್ ಸ್ಟ್ಯಾಂಡ್ ದೈತೆ ತಿರ್ಗದ್ ಬತ್ತಿಲ್ಲ ನರಕದ ವಾಯ್ಸ್ ಅತ್ತೆನ್ನ ಬಾಲದ ಇನ್ನು ಟೀಚರ್ ಬಂತಿರ ಸೆಕೆಂಡ್ ಲತಾ ಪಾಲಿಗೆ ಲತಾ ಕಲ್ಮನ್ನ ಇದೆ ಇದು ಓ ಮಗ ಪದವನ್ನು ಚಿಲಿಕಿ ದಿಕಿಲಾ ಜಾ ಪಕ್ಕ ಕೊಡುತ್ತೆ ನೀನು ಆಚೆ ಹೋಯ್ಯ ಯಾವ್ದೋ ಅಂಚ ಪದ ಪಂಡ್ರ ಬಲ್ಲಿ ಒಂಜೇ ಬಾಳೆ ಮಾರ ನರಕದ ವಾಯ್ಸ್ ಮಗ ಪಪ್ಪ ಗಿರಕಿನ ಕುಲ್ ಬೈದರ್ ಪಪ್ಪ ರಾಮ ನಿನ್ನ ಅಮ್ಮೆ ಒಂಜಿ ಬಡ್ಡಿ ಕಾಸು ಕೊರಿಬೇಕ ಮರೆ ವಾ ಗಿರಕಿಮೆ ಆಣಲ ಬಣ್ಣಲ ಪೊನ್ನಲ್ ಪಪ್ಪ ಪೈ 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 ಬತ್ತೆ ಪೈ ಪೈ ಪಪ್ಪ ಗಿರಕಿನ ಕುಲ್ ಪೊನ್ನಲ ತಾನುಲ್ ಪಪ್ಪ ಆಣಲ ಕುಂಟುನ ಮೇಜ ಬೆಂಚಿದ ಮಿತ್ತದ ಇದು ಬೈಯಾಡ ಬರೋಡಿಗೆ ಅನ್ಪು. ನೀವು ವ್ಯವಸ್ಥೆ ಮಾರೆ ವ್ಯವಸ್ಥೆ ಬಣ್ಣ ಪೊಣ್ಣು ಗಡಿ ಗಡಿ ಬರ್ರೆ ಆಣಲು ಬಕ್ಕಲ ಬರುವ. ಮಾರೆ ಲಂಗ ಬತ್ತಂ ಲಂಗ ಬತ್ತಂದೆ. ಆ ಲಂಗೋ ಸುತ್ತ ಕಲ್ಲು ಕಟ್ಟುಡಿಯ. ಅವು ಎಲ್ಲಿ ಫುಲ್ಲು ಮೂಲಿತ್ತಿನ ಮಾರೆ ಪಾಡ್ನಾಗ ಇಡಬೈ. ಪೂರಮ್ಮ ಲೈಟ್ ದಾಯಲ ತೂಪಿನಿ ಕ್ಯಾಮರಾ ದಾಯಲ ತೂಪಿನಿ ಮಾರೆ. ಸೂಪರ್ ಪೊಣ್ಣು ಮಾತ್ರ ಸೂಪರ್. ಭಾರಿ ಒಂಜಿ ಗುಣತ ಬಾಲೆ. ಭಾರಿ ಗುಣ ಬಂಡಲ್ಲ ಅಪ್ಪೆನೇ ಗುಣ ಬೈದಿನಿ. ಮಂಜು ಮಾಲಿನ. ಓಹೋ ನಿನ್ನ ನಿನ್ನ ಬೊಡೆ ದಿನ ಗುಣ ನಿನ್ನ ಬಾಲೆ ಬೈದಿನಿಂದ ಮಂಜುನ ನಿನ್ನ ಬೊಡೆ ದಿನದಲ್ಲ ಗುಣ ರೈಸ್ ಉಂಡು ಸಲ ಪೋಪೆ ಓಲಿ ಅದಣ್ಣ ಕಾಲ್ದಲ್ಲ ಪೈಪ್ ದಾಲ್ದಲ್ಲ ಬುಡ ಪೋಲ್ ಮಾರೆ ಪೋಪೆ ಪೈಪ್ ದಾಲ್ ಯಾಡಲ್ಲ ಡೈ ನಿನ್ನ ಅಪ್ಪೆಡ ಅವಳು 10 ಜನ ನೀರಿಗೆ ಲೈನ್ ನಿನ್ನ ಅಪ್ಪೆ ಹೋದ ಪೈಪದ ಮಿತ್ತು ಕೊಲ್ಲುನು ಮಾರೆ ನಮ್ಮ ಕೊಂಚ ಅವಳು ನಾಯ್ದ ಕಡೆ ನೆನಪೇರು ನಿನ್ನ ಅಪ್ಪೆನ ಒಂದೇ ಡೈಲಾಗ್ ಹೌದಾ ಬಣ್ಣ ಕೆವಿ ಸೈತೆ ಹೋಗು ಪ್ಲಸ್ ಪಾಯಿಂಟ್ ನಿಂಗ್ಲಿಗೆ ಕೈತಲ್ ಬಲ್ಲಿ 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 ಐತಿ ಎನ್ನ ಬಡಿದಿ ಭಾರಿ ಗುಣತ ಬಾಲೆ ಮಂಜು ಮಂಜು ಭಾಷೆನೆ ಮಂಜು ಮಂಜು ಭಾರಿ ಗುಣತ ಬಾಲೆ ಬಂಡ ಇಲ್ಲದಲ್ಲ ಉಲ್ಲೆ ಸಂಜೆ ಮೇರೆ ಯಾದವಣ್ಣ ಹೆಂಗ್ ಅಟಿಲ್ದ ಕೋಣೆ ಹೋಲೊಂದು ಹೆಂಗ್ ಗೊತ್ತು ಜತ್ತ ಇಲ್ಲ ಈ ಅಟಿಲ್ದ ಕೋಣೆ ಇಲ್ಲದ ಉಲಯತ್ತ ಅಟಿಲ್ದ ಕೋಣೆ ಇಲ್ಲದ ಉಲಯ ಯಾನು ಉಲಯ ಬರಬರು ಜರ ಅಟಿಲ್ದ ಕೋಣೆ ಇಟ್ಲು ಉಪದ್ರ ಕೊರ್ಪ ಮೇರ್ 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 ಬಜಿ ಈ ಅಪ್ಪ ಯಾದ ಅಂಚತ್ತು ಅಂಚತ್ತು ಬಂಡ ಇರ್ನ ಬೇಲೆ ಟೈಲರ್ ಬೇಲೆ ರಾಜ ಪ್ರಭುವೇ ಗುರುದೇವ ಈರ್ ಮಾತ್ರ ಇಲ್ಲ ಒಟ್ಟು ಏತಿಗೆಲ್ಲ ಕಂಡನಿ ಮೋಕೆಡ್ ಲೆಪ್ಪುಣ್ಯ ಅಂಚನೆ ನಾನು ಪ್ರಭುದೇವಿ ರಾಜೇ ಬಪ್ಪಾಯ ಗುರುದೇವಿ ಮೋಕೆಡ್ ಲೆಪ್ಪು ಮೋಕೆಡ್ ಲೆಪ್ಪು ನಾವು ಮೋಕೆಡ್ ಲೆಪ್ಪುಣ್ಯ ನಾನು ಗಂಡನೇ ಅಟಿಲ್ದ ಕೋಣೆಗೆ ಇರ್ ಬರಬಲ್ಲಿ ಇರ್ನ ಬೇಲೆ ಇಂಜಿನೇ ಟೈಲರಿಂಗ್ ಬೇಲೆ ಯಾನ್ ಅಟಿಲ್ದ ಕೋಣೆ ಪ್ಲೀಸ್ ಬೇ ಮಂತದ ಪ್ಲೀಸ್ ಪ್ಲೀಸ್ ಬರ್ರೆ ಉಲಾಯ್ ಬೋಯರನೇ ಜತ್ತ ಓಡೆ ಮುಟ್ಟ ಎನ್ನ ಬಡಜಿನ ಗುಣ ಬಂಡ ಗ್ಯಾಸ್ ಹೋಯ್ತು ಬರ್ಕೊಂಡು ಹೆಂಗ್ ಗೊತ್ತು ಜತ್ತ ಗ್ಯಾಸ್ ಪಿರವರ್ದಿ ಬರ್ಕೊಂಡು ಓ ರಾಮ ಗ್ಯಾಸ್ ಅಂಡೆ ತುಂಬೊಂದು ವರ್ಪ ಪಾಡ್ವೆ ಮಾರಿ ಅವು ಎಂಚ ವಾನಮ್ನೆ ನಾನು ತಿಕ್ಕವನಿಂದ ಕಲ್ಪ ಇದ್ದಲ್ಲ ದೇಪಣ್ಣ ಏನು ಅಟಿಲ್ದು ಬಣ್ಣ ಬೈಕ್ ಓಡೇ ಮಟ್ಟ ಬಣ್ಣ ಈ ನಮ್ನೆ ಮೀನು ತಿನ್ಬಿಡ ಮೀನಿಗೆ ಕೊಡಸುಂಡ ಐಕ್ ಬೀಲೊಂಡ ರೆಂಕೆಂಡ ಹೆಂಗ್ ಗೊತ್ತಿದ್ದು ದೇಪಣ್ಣ ಇನ್ನು ಮುಟ್ಟ ಮೀನು ಮಾತದ್ದು ಹೆಂಗ್ ಗೊತ್ತಿತ್ತು ಹಾಲು ಮೀನು ಮುಟ್ಟ ಜನ ಹಾಲು ತಿಂಪಿನ ಬೇಲೆ ಇದು ಬರ್ಪುಂಡೆ ಗಿರಕಿ ತಿಂತ ಇರ್ಬೇಕು ಅಮ್ಮ ಲೆಪ್ಪಿರು ಮೀನ್ ಮುರ ಬೇಗ ಬರುಡಿಗೆ ಪಪ್ಪ ಅಟಿಲ್ದ ಕೋಣೆ ಓಲಿಯೋ ಅವು ಗ್ಯಾಸ್ ಸ್ವಲ್ಪ ಬರ್ಪಣೆ ನಿಜವಾದ ನಿನ್ನ ಬಡಿದಿ ಗಾಡ್ ಗಿಫ್ಟ್ ಅಲೆಗಿ ಮಲಮಲ್ಲ ಮೀನಾಂಡ ಯಾವ ಯಾವ ಹೆಚ್ಚ ಕೊಚ್ಚ ಚಂಚು ಕೊಡಿವಲ್ ಬೈಲ್ದ ಯಾವ ಹೆಚ್ಚ ಬಿಡ್ರೆ ಬಲ್ಲಿ ಮುರಣಿದ ಗೊತ್ತಿನತೆ ಗೊತ್ತಾಗ ಬಾರಿ ಗೊತ್ತಲ್ಲ ನನ್ನ ಮುರಣಿ ಹಾಕದಲ್ಲ ಹಾಕದಿನತಿ ತೊರಕದ ಚೋಲ್ ದೆಪ್ಪನು ಅಂತ ತೊರಕದ ಬೀಲೋಡು ಕೈತು ಬುರ್ನು ಈ ಜನ ಉಲ್ಟೆ ಹೆಣ್ಣು ಮಾರೆ ತೊರಕದ ಬೀಲಾತ ಚೊಲಕ ಚೋಲ್ ದೆತ್ತಿ ನಿಂಗೆ ರಂಜನ ಸೇರ್ದು ಬೊಣ್ಣೆ ಮತ್ತು ನಿಜ ಜಾರ್ನು ಅಂಜ ಬಣ್ಣಿ ಭಾರಿ ಗುಣ ಸರಿ ಮಣ್ಣು ವಾಡೆ ಬಲ್ಲೆ ನಮ್ಮೆ ಈತ ಮಲ್ಲ ಒಂಜಿ ಕೋಟ್ಯಾಧಿಪತಿ ನಮ್ಮ ಮಿಲಿಯನರ್ ನಮಗೆ ಕೋಟಿ ಲಜ್ಜಿ ಮಿಲಿಯನರ್ ಅವಾಗ ನಿಕ್ಕೊಂಜಿ ಸ್ವಂತ ರಡ್ಡು ಬಸ್ ಮಾಡ್ರ ಎನ್ನ ಭಾವನ ಬಸ್ ನೇವೊಂದು ಪೋಂದುಲ್ಲ ಯಬ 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 ಈಗ ಹೊಸ ವಸ್ತು ವಸ್ತು ಬರ ಮಂಡಿ ಬಚ್ಚನ ಎನ್ನ ಕಾಂಡ ಈ ತಟ್ಟಿ ಕಾಸು ಕತ್ತೆಂಗು ಕೊರಿಯರ್ ಯಾನೇ ಬರ್ಚಿ ಬಂದತ್ತ ಮೂರ್ಖ ಶಿಖಾಮಣಿ ಲಕ್ಷ್ಮೀನಾರಾಯಣ ಹೆಂಗ್ ಬರ್ಚಿ ಅಮ್ಮೆರ ಕಾಸು ಅಮ್ಮೆ ಈತ ಮಲ್ಲ ಕೋಟ್ಯಾಧಿಪತಿ ಕಾಸ್ತ ಮಿತ್ತೆ ಜೆಪ್ಪು ನಾಜನ ಕೊರೆಯನ್ನು ಕಾಸ್ತ ಮಿತ್ತೆ ಅಪ್ಪಾಗ ಈ ನಮ್ನೆ ಕಾಸು ಪುನಗ ಸ್ವಂತ ಬಸ್ ಮಾಡ ಬರ್ಚಿ ಯಾನೇ ಬಂದದ್ದು ಯಾನೇ ತಿನ್ನೋದು ಎನ್ನ ಅಲ್ಲ ಆ ಬಾಡವಂಡೇರ ಎಂಚಿನ ಅಮ್ಮನ ಪಡೆಯ ಮಗ ಇಂಕ ಆಸೆ ಅಪ್ಪನಾರ ಮಗ ಈ ಮನೆ ಹೋಗೋಣ ಅಂಚತ್ತಿ ಆದಣ್ಣ ಬಸ್ ಮಾಡೋಣ ಪಾಡ ಪಾಡ ಯಾ ಬಾಡಿ ಯಾ ಬಾಡಿ ಯಾ ಬಾಡಿ ಎಂಚಿನ ಎಂಚಿನ ಬಾಡಿಯೇ ಆದಿನ ಮುಕ್ಕಾಲು ಕೊರಪು ಗುಲ್ದಿನ ಬಿಡಲ್ಲ ಆದಿಂದ ಬಸ್ ಎತ್ತು ಬರಬಲ್ಲಿ ಮಗ ಪಾಡಾಡುವಂಡಾರ ಅವೇ ಬೆಚ್ಚೋಡು ಹೋದು ಪಾಡಾಡಂದು ಎಲ್ಲ ಕಾಸು ಕಾಸು ಮಾಡ ಸಾದಿ ಮಾಡ್ತೀನ ಆಯೇ ಬೆಂದದ ಕಾಸು ಮಾಡ್ಬಿಡಪ್ಪ ಕಾಸ್ತ ಬಿಲೆ ಗೊತ್ತಾಪನಕ್ಲೇಗಿ ಇಂಚಿನ ಅಮ್ಮೆ ಧರ್ಮ ಹೊರ್ನಲ್ಲ ಇಂಕೊಚ್ಚಿ ಒಂಜಿ ಬಾಲೆಪ್ಪನ ಕಂಚನ ರೈಟ್ ಅಮ್ಮೆ ಲಕ್ಷ್ಮೀನಾರಾಯಣ ಎನ್ನ ಬಾವಿ ಮಾಧವಿ ಮಾಧವಿ ಒಂದು ಆದರ್ಶ ವ್ಯಕ್ತಿತ್ವ ಮಾತ್ರೆಗಳು ಒಂದು ಮಾದರಿ ವ್ಯಕ್ತಿತ್ವ ಆದರ್ಶ ಮಂಟಿ ಮುದ್ರಣ ಬಸ್ ಕ್ಲೀನರ್ ಆದ ಕ್ಲೀನರ್ ಆದ ಕಂಡಕ್ಟರ್ ಆಗಿ ಡ್ರೈವರ್ ಆಗಿ ಸ್ವಂತ ಮೂಜಿ ರಡ್ಡು ಬಸ್ತ ದನಿಯಾಯಿ ಮೂಜಿ ಪೊಣ್ಣು ಜೋಕುಲು ಮೆಗ್ದಿಯಲ್ಲು ಆಣ ಮಗಲಕ ತೂಪೆಯ ಅವು ಬಿರ್ಸಾದಿ ಹೆಚ್ಚಿನ ಒಂದು ಆದರ್ಶ ಎನ್ನ ಕಾಶ ತಿದ್ದಿನ ಚಿಕ್ಕಮ್ಮನ ಜೋಕುಲ ಎನ್ನ ಕಾಶ ಏ ಬಿಲ್ಲಿಯರ ಕಾಶ ಕಾಶ ఆయనకి బావ యాపాయని ఎంతగేని ఆయనకి యాప బావ అయిని ಆ రెండు ಬಸ್ ಎತ್ತಿ ಮಕ್ಕಳಿಗೆ ಬಾವೆ ಆಯ್ನಿ ಇವು ಇವು ತೋಟು ಜೆತ್ತಿಟ್ಟಾನ ಎನ್ನ ಬಾವೆ ಮಾರೆ ಯಾನಿಗಳ ಪಣ ಪಣ್ಣನಿಗೆ ಕೋಡಿ ವರ ಅಂತೀನಿ ಕಾಶನ್ನು ತಿದ್ದಿನ ಚಿಕ್ಕಮ್ಮನ ಎಂಚಿನ ನಂಬುಜಾರ ನೀವು ಅರೆ ಫೋನ್ ಮಾಡ್ಲಿ ಏ ಮಂಗ ಫೋನ್ ಮಾಡ್ಲಿ ಆಡ ಮೊಬೈಲ್ ಇಜ್ಜತ್ತ ఆయన ಆದರ್ಶ ನಿಕ್ಕ ಪೂರ ಬತ್ತೊಂದು ಮಾಡ ಮರಣ ಶುರು ಮೊಬೈಲ್ ಪತ್ತು ಬಾವ ಬಣ್ಣಗ ದಾದ ఆయన ಡೈಲಾಗ್ ಯಾನ್ ಮೊಬೈಲ್ ಪತ್ತು ಜಿ ದಯ ಬಣ್ಣಗೆ ಇಲ್ಲದಲ್ಲ ಮೂಜಿ ಮೊಬೈಲ್ ఆయన ಮೆಗ್ದಿನಕ್ಲೆ ನನ್ನ ಮೂಜಿ ಮೆಗ್ದಿನಕ್ಲೆ ಒಂಜಿ ಎಡ್ಡೆ ಸಾದಿಗೆ ಆನ್ ಒಂಜಿ ಎಡ್ಡೆ ಇಲ್ಲಗೆ ಆನ್ ಕಡಪುಡುವೆ ಐದು ಬೊಕ್ಕ ಯಾನ್ ಮೊಬೈಲ್ ಪತ್ತು ఆయన ಭೀಷ್ಮ ಪ್ರತಿಜ್ಞೆ ಎಂಚಿನ ಆದರ್ಶ ಬೇಕು ಎನ್ನ ಕಾಶ ಬೇರೆ ಬಂಡ ವೆಚ್ಚ ರೈಲ್ ಬಿಟ್ರೆ ಬೆಲೆ ಇಚ್ಚ ಮೂಜಿ ಮೆಗ್ದಿನಕ್ಲೆ ಎಂಚ ತೂಪೆ ಒಂಜೆ ಒಂಜಿ ಆಣ್ ಮಗೆ ಅಕ್ಲೆ ತುಯರವಲ್ಲಿ ದಾಲ ತೇಲ್ತೇಂಡ ಆಗ ಬೆರಿ ಗೊತ್ತಾಪು ಎಂಚಿನ ಬಸ್ ನೇರೊಂದು ಹೋತೆ ಮುರಾಣಿ ಬಸ್ ನೇರೊಂದು ಹಾಕೊಂಡು ಮೆಗ್ದಿನಕ್ಲ ಏರ್ಲ ಮಾತಾರವಲ್ಲ ಆತ ಸ್ಟ್ರಿಕ್ಟ್ ಆತ ಘನತೆಡ್ I song ನಿನ್ನ ಕೆಪ್ತಂಡೆ ಕೋಡೆ ಬೂಡ್ದುನ ಮೇಲ್ ರಂಟು ಬೂಡ್ದುನಿಗೆ ಬೇಗ ಬೂರ್ನೆ ಅಂತ ಓಡ್ನೆ ಭಾರಿ ಆಸೆ ಬೂರ್ದುನಿಗೆ ಕೋಡೆ ಮಲ್ಲ ಜೀವದ ಬ್ಲ್ಯಾಕ್ ಕೋಬ್ರಾಡ ಪಾತ್ರ ಅಂತಾಗಿ ಅಲ್ಲ ನಡುವಂದಿಡ ಪಿಂಕ್ ಚಿಂಕಿಡ ಯಾನತ್ತವು ಕುಡಿದ ಕಂಡಕ್ಟರ್ ಮಾತ್ರ ರಾಜಿ ರಾಜಿ ಭೋಜತ್ ಭೋಜತ್ ರಾಜಿ ಬಕ್ಕರ ನಮ್ಮ ಇವತ್ತು ನಿಮ್ಮೆ ಪಾತ್ರ ಇರ್ದೆ ದಮ್ಮು ಉಸುಲ್ನೆ ಪೆರಲ್ಲಿ ಏರ್ಲ ಪಾತೆರಲ್ಲಿ ನಿಕ್ಲೆಗೆ ಏರ್ ಸರ್ತಿ ಪಂಡೆ ನಿಕ್ಲೆಗೆ ಏನು ಏರ್ ಸರ್ತಿ ಪಂಡೆ ಇಲ್ಲಡ್ದು ಕಾಲೇಜ್ ಮುಟ್ಟ ಕಾಲೇಜ್ ಇಲ್ಲಡೆ ಮುಟ್ಟ ತರಗಂತ ಪಾಡೊಂದು ಬರೋಡು ಬಂದು ಏರ್ ಸರ್ತಿ ಪಂಡೆ ಆದ ಬಾವ ತರಗಂತ ಪಾಡಬಾರ್ದ ಆ ಜೋಕಲ್ನ ಮಂಡೆ ಇಂಚಾತ ನೆಕ್ಕೆ ಇವರ ಮನೆ ಬಂದು ಮುಕ್ಕೋನೆ ಮತ್ತೆ ಫ್ರೀ ಬಿಡು ನರಮಲ್ಲ ಲೂಸ್ ಅವಳು ಮಂಡೆ ಆಯಣ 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 ಮತ್ತೆ ಕಣ್ ಸನ್ನೆ ಕೈ ಸನ್ನೆ ಮತ್ತೆ ಅವನಿತ್ರ ಏನ ಮಾತಾಡದೆ ಅಣ್ಣ ಅವು ಲೈಬ್ರರಿ ಇದೆ ಲೈಬ್ರರಿ ಇದೆ ಹಾಗೆ ಬುಕ್ ಕೊಡು ಆಯನ ಬೇಲೆ ಎಡಕ್ಕೆ ಮುಗಿಂಡಿ ಆಯಣ ನಿನ್ನ ಕಣ್ ಸನ್ನೆ ಮಾತಾ ಕಣ್ಣು ಸನ್ನೆ ಅಲ್ದ ಆಲೆ ಆ ಲೈಬ್ರರಿ ಬಂದಲ್ಲಿಗೆ ಬಾರಿ ಕಲ್ಲನ ಕಲ್ಕತೆ ಕಟ್ಕತೆ ನಿನ್ನ ಒಂಜಿ ಕತೆ ಉಂಟು ಕಲ್ಲನ ಕಲ್ಕತೆ ಅಲ್ಲ ಅಲ್ಲ ಒಳ್ಳೆ ಒಳ್ಳೆದಲಕ ಮಂಡೆ ಪಿಂಕಾಯಿ ಬಾರಿ ಜೋಡ್ಲಾರ ಬಾವ ಅದು ಇನ್ನ ಸ್ಟ್ರಿಕ್ಟ್ ಯಾವ್ದಲ್ಲ ಇದು ಬೆಲೆ ಬೆಲೆ ಒಳ್ಳೆ ಬಾ ಬಾ ಕೋರಿ ಬರ್ತಲೇ ಬತ್ತೆ ಓ ರಾಮದೇವ ಆಗ ಆಯುಷ್ಯ ಕಮ್ಮಿಂಡು ಓಡಿ ಮುಟ್ಟ ಒಂಜಿ ಮಾಂಕರ ಬಾವ ಒಂಜಿ ಇಲ್ಲ ಬಾಗಿಲು ಬತ್ತು ಒಂಜಿ ಪೊಣ್ಣನ ಒಂಜಿ ಬೆರಿ ಬತ್ತೊಂದು ಬತ್ತು ಚಾಚು ಪನ್ನೋಡು ನಾನು ಎಂಜಿನ ನೆನದ ಎಂಜಿನ ಕೊಳ್ಳೆನ ಪಿರವಡು ಸೂಸು ಬರೋದು ಬರೋದಿಲ್ಲ ತೆಂಗಿನ ಚೂಚು ಮಾತಾ ಸೂಸೊತ್ತು ಸ್ವಾಮಿ ಎಂಕಾಗನ ಗುರ್ತೋ ನಂಚ ಬಾತೇರ್ನ ಏರಕು ಅವು ಚಿಂಕಿಲ ಬಿಂಕಿಲ ಅಲ್ಲ ತಪ್ಪೊಂದಿಲ್ಲ ಬಾರಿ ಅದು ಆತ್ಮಕಾಗಲ್ಲ ಪುನರ್ಲ ಗೊತ್ತಿಲ್ಲ ಓ ಮುನಿಕಾಸೆ ನಮ್ಮ ಏ ನಮ್ಮ ಏ ಏರ್ ನಾವು ದನ್ನ ಮಗ್ದಲ್ಲ ದನ್ನ ಮಗ್ದಲ್ಲ ಮಾಸೆ ಜದ್ರೆ ನಿನ್ನ ನಿನ್ನ ಯಾವ ನಿನ್ನ ಯಾವ ಆಯನಲ್ಲ ಉಂಡಿತ್ತೆ ಆಯನಲ್ಲ ಉಂಡಿತ್ತೆ ನೂನಿ ಮುಗಿಯಾಡ ಹಾ ಆಯನಲ್ಲ ಉಂಡು ಮೇನಲ್ಲ ಉಂಡಿಗೆ ಇದು ಒಮ್ಮೆಲೆ ಉಂಡ ಒಮ್ಮೆಲೆ ಸ್ಟಾರ್ಟ್ అనగానే ಪುಲ ಉಂಟು ನೊಂಜಿ ಮುಗಿಯಾಡ ಬರಲಿ ಬರಲಿ ಎದುರು ಬರಲಿ ಗುರ್ತಾರ ನೀಕು ಇನ್ನ ನಾಯಿ ತೂದು ಆನಮ್ನೆ ಮಲ್ತೊಂದು ಮತ್ತೆ ಅತ್ತ ನೀಕು ಗುರ್ತೊಂಡ ಗುರ್ತಾಡದೆ ತೂತಿಲ ಕಾಪುಣ ತೂತಿಲ ಕಾಪುಣತೆ ಹಾ ತೂತಿಲ ಕಾಪುಣ ನಿಜನೇ ಸೊರವಂದೆ ವಿದಾಯ ಕಣ ಯಾ ಕಾಲೇಜ್ ಗೋನ ಎದುರು ಎದುರು ಬರ್ಬೇಕು ತೂತಿಲ ಕಾತೀನಿ ಎದುರೆದುರು ಹೋಗೋಣ ಎದುರೆದುರು ಎದುರೆದುರು ಹೋಗೋಣ ಯಾರು ಬಿರೋಡ್ ಬೋಣ ಮನೆ ಬಿಜರ ತಂಡ ಮುಗಿಯಾಡಂದು ಬಲದೆ ಎದನಾವು ಇದ್ರ ಬಲದೆ ಗೊತ್ತಾದ ನನಗೆ ಈ ತೂತನದೇ ಏ ಬದು ಇನೇಪ ಇತ್ತದ ಆತ್ಮಲ್ಲ ಬೇತಾಳ ಜೋಗು ಈತ್ಮಲ್ಲ ಚಂಗು ಜೋಗ ತೋಜೆ ಯಬ್ಬ ಯಬ್ಬ ಅನ್ನ ಈ ರೀತಿ ಮಲ್ಪರ ಬಲ್ಲೇವೆ ಇರಗೆ ಸಾಪ ನೆಟ್ ಸೈತೆ ಬೋಪರ್ ಇವರಿ ವಿಚಾರ ನೆಟ್ ಹೌದೇ ಮುಕ್ಕಲಾಕುರ್ ನೀರೆಂಗ್ ಹಾಕಿರ ಬಲ್ಲೇವೆ ಹೌದೇ ನೇ ಅಣ್ಣ ಬೇರೆ ಅಣ್ಣ ಮಲ್ಲ ದೋಸ್ತಿ ಗೊತ್ತುನ್ನೆ ಏರು ಈರೆ ಲಕ್ಷ್ಮೀನಾರಾಯಣ ಅಂದ ಇರು ಯಬ್ಬ ನಿನ್ನ ಗುರ್ತನೆ ಮಾರ ಎಂಕೆ ಲಕ್ರೇವರ ಇರು ಬಸ್ತ ಕಂಡಕ್ಟರ್ ಅಂದ దాని ఇంబేర్న బస్సు ఉంటే దినోలు ఆయన పోపును ಗೊತ್ತುಂడి ಏನನ್ನ ಬೇರೆ ಪಲ ಧರ್ಮ ಕೊನప్పుడు ఇంకా ಟಿಕೆಟ್ ಸೊತ್ತೊಂದು ಜೇರು ಇವಾಗ ಓಡೆ ಬಾವ ಕಲೆಕ್ಷನ್ ಬರ್ಪಿನ ಓಡೆ ಬಾವ ಯಪ್ಪ ಅಯ್ಯೋ ಅಯ್ಯೋ ಯಪ್ಪ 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 ಸತ್ಯ ಹೇಳ್ತೀನಿ ಸತ್ಯ ಹೇಳ್ತೀನಿ ನಂಗೆ ಅವನ ಗುರ್ತ ಇಲ್ಲಪ್ಪ ನಂಗೆ ಅವನ ಗುರ್ತ ಇಲ್ಲ ನಂಗೆ ನಿನ್ನ ಗುರ್ತ ಇಲ್ಲ ನುಂಜಿ ಮುಗೆ ಇಂಚೊತ್ತುಮೆ ನಿನ್ನ ಪುದರಿಂಜ ನಿನ್ನ ಪುದರಿಂಚಮೆ ರಾಜೆ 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 ಪುದರ್ ರಾಜೆ ಮಲ್ಪುಣ ಮಾತ ಭೋಜನ ಮೊದಲೇ కొంచెం ఆకలి సాధ్యమే దేవర్నాజ ಒಂಜಿ ಪಾಠ ಪಡೋಡ ಎಂಜಿನ ಎಂಜಿನ ಮಲ್ತುಂದುಲ್ಲ ನಾನು ಕಾಲೇಜ್ ಹೋಗ್ಪುನಣ್ಣ ಕಾಲೇಜ್ ಬೂಕೊಳ್ಳು ಬೂ ಕಾಲೇಜ್ ಉಂಡು ಬೂಕು ಅಕ್ಲೇಗ ಕಾಂಡ ಈಗ ಅವು ನಿಲ್ಲಕತ್ತ ಎಂತಿತ್ತೆ ಅವು ಸಾಧ್ಯನೇ ಇಜ್ಜಿ ನಾನು 5 ನಿಮಿಷದ ಆ ಕೊಡೆ ಎಂಕಿತ್ತೆ ಎಂಜಿನ ಓ ಕಾಲೇಜ್ ನಿನ್ನ ಎನ್ನ ಕೆನರಾ ಕಾಲೇಜ್ ಅಕಲ ಕಾಲೇಜ್ ಹೋಗಿ ಗೊತ್ತುಂಡು ಅಕಲ್ ಪ್ರೆಸೆಂಟ್ ಅಲ್ಲ ಕ್ಲೀನ್ ಗೊತ್ತುಂಡು ಕ್ಲೀನ್ ಅವು ನಿಕ್ಕೆಂಚ ಗೊತ್ತು ಮೇ ಎಂಚಿನ ಈಗ ಅಕಲ ಕ್ಲಾಸ್ ಕುಲ್ಲೋಣ ಮುರಳಿ ಪ್ರೆಸೆಂಟ್ ಎಂಟ್ರಿ ಜನ ನೀ ಒಳ್ಳೆ ಬೆಟ್ಟ ಆ ಕೊಡೆ ಎಂಚಿನ ನಾಲ್ಕು ದಿನಲ ಪ್ರೆಸೆಂಟ್ the gate ಹಿಡಿದು ಬರ್ಪುಣೆ ನನ್ನ ಕೆನರಾದ ಕ್ರಾಸ್ ಉಂಟು ತೂಪೆ ಈ ಕ್ರಾಸ್ ಜಾಸ್ತಿ ಕ್ಲಾಸ್ ಕಮ್ಮಿ ಅಂದಮ್ಮ ಮುರಳಿ ಹಾ ನಮ್ಮ ಕಾಲೇಜ್ ಪೋಪುನ ಜವನೇರು ಮಾತ ಒಂಜಿ ಎಡ್ಡೆ ಉದ್ದೇಶ the ಒಂದು ಬೋರ್ಡ್ ಒಂಜಿ ಏಮ್ ದಿದು ಬೋರ್ಡ್ ಒಂದು ಹೊತ್ತು ಒಂದು ಮತ ಇದ್ದಿನ ಪುಳ್ಳನ ಪಿಲವಡಿ ನಮ್ಮನೆ ಮಕರ ಮತ ಮತ್ತೊಂದು ಬರ್ಪೇನಿಲ್ಲ ಇನ್ನು ಮತ ಒಂಜಿ ಜವಾಬ್ದಾರಿ ಮರಿ ಮೇನ್ ಬರ್ಪಿನ ಒಂಜಿ ಜವಾಬ್ದಾರಿ ಅವು ಅವು ಮಾತ ಬತ್ತದಾಯಿ ನಡ್ಬೇಕು ಅವು ಅವು ಲೈಫ್ ಗೊತ್ತಾನತ್ತ ಎಂಜಿನ ಪುಳ್ಳನ ಪಿಲವಡಿ ಮತ ಗೊತ್ತಾನಮೆ ಏರ್ಮೆ ಏರ್ ಬುದ್ಧಿವನ್ನ ಏರ್ ನಿಕ್ ಎನ್ನ ಬಾವೆ ಎನ್ನ ಕಾಶ ತಿದ್ದಿನ ಚಿಕ್ಕಮ್ಮನ ಜೋಕುಲವು ಒಂಜಿ ಆದರ್ಶ ವ್ಯಕ್ತಿ ಮೆನ್ನ ಬಾವೆ ಗೊತ್ತಾಂಡ ಆದರ್ಶ ವ್ಯಕ್ತಿ ಮಟ್ಟಿ ಮುದರಣ್ಣನ ಬಸ್ಸಟ್ ಕ್ಲೀನರ್ ಮೇ ಕ್ಲೀನರ್ ಆದ ಬಸ್ ಗ್ರೀಸ್ ಹಾಕದು ಐದು ಬೊಕ ಕಂಡಕ್ಟರ್ ಆದ ಡ್ರೈವರ್ ಆದ ಇತ್ತೆ ಸ್ವಂತ ರಡ್ಡು ಬಸ್ತ ದನಿಯಾದ ಮೂಜಿ ಮೆಗ್ದಿನ ಕ್ಲೀನ್ ಆಣ್ ಮಗಲೆಗ ತೂಪು ಮೆನ್ನ ಬಾವೆ ಒಂಜಿ ಆದರ್ಶ ವ್ಯಕ್ತಿ ಗೊತ್ತುಂಡ ಮಟ್ಟಿ ಮುದರಣ್ಣನ ಬಸ್ಸಟ್ ಕ್ಲೀನರ್ ಮೇ ಕ್ಲೀನರ್ ಬಂಡ ಇಲಾಸ್ಟಿಕ್ ಇಜ್ಜಾನಿನ ಒಂಜಿ ಚಡ್ಡಿ ಲೈತ್ ಮಲ್ಲ ಚಡ್ಡಿ ಆ ಚಡ್ಡಿ ಇಜ್ಜಾನು ಆತ ಬಂಗೋಡು ಬಂಗ ಮತ್ತು ಸಾಂಗದಿನ ಎನ್ನ ಬಾವೆ ಗೊತ್ತುಂಡ ಈ ತೆಲ್ಲೆ ಚಡ್ಡಿ ಈ ತೆಲ್ಲೆ ಈ ತೆಲ್ಲೆ ಬಣ್ಣದು ಐದು ಮಲ್ಲ ಆಯ್ತು ಚಡ್ಡಿ ಎಜ್ಜೆ ಗೊತ್ತಾನ ನನಗೆ ಬಣ್ಣ ಗೊತ್ತಾನ ಕಾಲೇಜ್ ಪೋಪುನ ಒಂಜಿ ಸ್ಟೂಡೆಂಟ್ಸ್ ನಕು ಒಂಜಿ ಎಡ್ಡೆ ಉದ್ದೇಶ ಒಂದು ಮಾತಾಯಿ ಗೊತ್ತಾನತ್ತ ಅಂಬಿಷನ್ ಬೋರ್ಡ್ ಮೇ ಒಂಜಿ ಅಂಬಿಷನ್ ಬೋರ್ಡ್ ಯಾನು ಇಂಚಿನ ಯಾವಡು ಒಟ್ಟಾರೆ ಬೇತಾಳಕ ಕಾಲೇಜಿಗೆ ಪ್ಯಾಂಟ್ ಮೂಲ್ದಿ ಇದು ಇಂಚ ಜಾರ ಒಂದು ಪೋಪು ಒಂಜಿ ಇಂಚಿನ ಒಂಜಿ ಗುರಿ ಬೋರ್ಡ್ ಯಾನ್ ಪಿದಾಡ್ನಗ ಯಾನ್ ಇಂಚಿನ ಯಾವಡು ಗುರಿ ಯಾನ್ ಒಂಜಿ ಗುರಿ ದೀವಂದೆ ಪಿದಾಡ್ದಿನ ಮೇ ಗೊತ್ತುಂಡ ಗುರಿ ಬೋರ್ಡ್ ಗುರಿ ಉಂಟು ಎಂಕ್ ಗುರಿ ಉಂಡು ಇಕ್ಕಲುಂಡು ನಿನ್ನ ಅಮ್ಮೆರೆಗಳ ಗುರಿ ಬೋರ್ಡೆ ಸಾಧ್ಯನೇ ಜೀಜಿನ ಒಂಜಿ ಅಂಬಿಷನ್ ಉಂಡು ಯಾನ್ ಒಂಜಿ ಅಂಬಿಷನ್ ದೀವಂದೆ ಪಿದಾಡ್ತೀನಿ ಯಾನ್ ಆತೆ ಮೇ ಟೈಲರ್ ಟೈಲರ್ ಅವನದೇ ಹೋಗ್ತೀನಿ ಅವೇ ಆತೆ ನಿನ್ಲೆ ಕಟ್ಟು ಬಾವ ಹಿಂಗ್ ಒಂಜಿ ಕೋಪನ ಹಿಂಗ್ ತಡೆಯರ ಬುಜಿ ಯಾನ್ ಮತ್ತೆ ಜೈತ್ರಾಕ್ಲಿಗೆ ಹಾಕುಣೆ ಮಾಡಿದೆ ಬಾ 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 ಗೊತ್ತಾನತ್ತ ಮಣ್ಣಿನ ವಿಷಯ ಗೊತ್ತಾನತ್ತ ಅರ್ಥ ಬೋ ಒಂಜಿ ಆದರ್ಶ ವ್ಯಕ್ತಿ ಆದ ಬಲ್ಲ ಸಮಾಜವು ನಾಳೆ ಎಡ್ಡೆ ಬೇಲೆ ಮಲ್ಕೋ ಭಾವನ ಕಾರ್ ಬತ್ತವು ಎಡ್ಡೆ ಕಾರು ಮಡ್ಡಿದ ಕಾರ್ ಹತ್ತವು ಎಡ್ಡೆ ಕಾರು ಅರ್ವತ್ತೆ ಒಂಜಿ ಆದರ್ಶ ವ್ಯಕ್ತಿ ಆದ ಬಲ್ಲ ಬಂಗ ವೈದ್ಯನ ಜೀವ ಮೇವು ಆದರ್ಶ ವ್ಯಕ್ತಿ ಮೇ ಒಂಜಿ ಎಡ್ಡೆ ಜನ ಅದೇ ದಿಕ್ಕು ಅರ್ನ ಕಾರ್ ಬತ್ತ ಹಿರಿಯರ್ನ ಪಕ್ಕ ಈ ಎಲ್ಲ ನೀ ಬನ್ನಾಗ ಇಂಗ್ಲೆಂಡ್ ದೆತ್ತದ ಹುಡುಗಿಯನ್ನು ಬೆನ್ನಟ್ಟಿ ಬಂದು ಕೀಟಲ ಮಾಡಿದ ದುಷ್ಟ ಬಾಲಕ ಬೋ ಎಡ್ಡಾದ್ವಲ್ಲ ಬೋ ನೆನಪುದಿಲೆ ಎನ್ನ ಪುದ ರಾಜೆ ಇನ್ನು ಇರ್ನೇದ್ರ ಚಾಲೆಂಜ್ ಮಲ್ತು ಪೋಪೆ ಈತನೆಟ್ಟ ಆ ಪುಣ್ಣುಳ್ಳನ ಖಾಲಿ ಪಾತೆರ್ನತೆ ಇರು ನನದ ಸೀಂತುಲ ಈತ ಜಂತೆದ್ರ ಆ ಪುಣ್ಣುಳ್ಳ ಬಾಲಕ ಹಾಕಲಿಕ್ಕೆ ಮೇಲ್ಗಿರ್ ಕೈ ಮಾಡಿರತ್ತೆ ತೂನ್ ಮೇರೇನು ನೆನಪುದಿಲೆ ಉಚ್ಚುಗು 16 ವರ್ಷ ಬಗ್ಗೆ ಉಚ್ಚುಗು ಎಂಕ ರಾಜಗ ಸೈಪುನೆಟ ಬಗ್ಗೆ ಬೂಟ ಉಚ್ಚುನು ಕಂಚ ಇಲ್ಲಿ ಎತ್ತರ ಯಾನ ಬೆರಿಬತ್ತರ ಅಬ್ಜಿಂದ ಐನ್ ಮತ್ತ ಜಾರಾಯಿನ ಅಂಚ ಬಲ ಬಲ ಬೆರಿಬತ್ತರ ಅಬ್ಜಿಂದ ಪೇಟೆಗಾರಲ್ಲಿ ಲಾಯಕ ಓಡಿ ಮುಟ್ಟ ಅಹಂಕಾರ ಬಾವ ಪಕ್ಕದ ಕೈಕಾಲು ಪೊಲಿಪೆ ಮುಜ್ಜಿ ಕಾಸ್ತಾ ನಿನ್ನ ಮೇನ ಸ್ಟಾರ್ಟ್ ಮಾಡ್ಬೇಕನ ಆಯನ್ ಮೂರು ಕಂದುತ್ತವು ಎನ್ನ ಬೆರಿಕೋಲ ಇಂಚು ಬಲೆ ಅಣ್ಣ ನೇಮಗಾಂಡ್ ನೆಟ್ ಡೈಲಾಗ್ ಕಮ್ಮಿ ಇಲ್ಲ ಬೆಟ್ಟು ಜಾಸ್ತಿ ಇಲ್ಲ ಕರೆಕ್ಟ್ ಬನೋಡಿ ಸತ್ಯ ಬನೋಡಿ ಕೋಡೆಯನ ಬಳ್ಳಾಲ್ ಭಾಗದೈತೆ ಪೋಂದು ಪುನಗ ಮಲೆ ನಡುವಂದಿ ಚಿಂಕಿನ ಉಂತ ಒಂದು ಸುತ್ತಲ ಜವನೆಯನ್ನು ಪೂರ ಸೇರ್ಸ ಒಂದು ಎಜ್ಜಣ್ಣಿ ನಾ ಪತ್ತರ ಕಟ್ಟೊಂದಿತ್ತ ಎಜ್ಜೆ ಬನೆ ಎಂಜಿನ ನೆರಗರಟಿ ಎಲ್ಲ ಕೀನು ಜರ ಚಾ ಪರಿಯನ ಮನಸ್ಸಾಂಡ ಏನು ಸುಖ ಕಷ್ಟ ಕೀನು ಜರ ಅಕ್ಲೆಗೆ ನುಗ್గు ಈಯ ಯಾನ ಅಂದೆ ಈ ಪಾತೆರ್ನ ಮಲ್ಲ ತಪ್ಪತ್ತು ಮೇ ಈ ಪಾತೆರ್ನಾಗ ಭಾವನ ಮೆಗ್ಗಲ್ಲು ತೂಣ ಜನಕುಲದ ಪೇರು ಕಂಡಕ್ಟರ್ ಭಾವನ ಮೆಗ್ಗಲ್ಲ ಪಾತೆರ್ನ ಅಪ್ಪೋದ ತಮ್ಮ ಒಂದು ತಪ್ಪ ಅನ್ ಒಂದು ಮುರಳಿ ತಪ್ಪ ಕರೆಕ್ಟ್ ಬನೋಡಿ ಇಜ್ವಲ್ ಕರೆಕ್ಟ್ ಬನೋಡಿ ಸತ್ಯ ಬಾತೆರಡು ಕೋಡೆಯನ್ನು ಬಳ್ಳಾಲ್ ಭಾಗದೈತೆ ಪೋಂದು ಪುನಗ ಮೇ ಮಾತ ಸುತ್ತ ಜವನೆನ್ನ ನಡುಟು ನಿನ್ನನ್ನು ಉಂತಾದ್ರೆ ಬೇಂಚಿನ ಬಗಲು ಐತಿರಿಲ್ಲ ಸತ್ಯ ಬನ ಬಗಲು ಐತಿರಿ ಮೇ ಅಣ್ಣ ಆರುಂಡತೆ ನಾನು ಗೂಡಂಗಡಿ ಚಟ್ಟ ಬಡದಂದ್ರೆ ಲೆತ್ತಿರಣ್ಣ. ಚಟ್ಟ ಎತ್ತು ಕೊಡ್ತಿಜಿ ಚಟ್ಟಂಬಡೆ ಸಾವು ಮಲ್ಪುನೇನು ಪೊಣ್ಣಾಕಡೆ ಮೇ ಲವ್ ಮಲ್ಪುನೆ ವಿಶೇಷ ಆಕರ್ಷಣೆ ಅತ್ತ ಒಂದು ಐದು ಎಂಜಿನ ಎಂಜಿನ ಬಗಲಿ ಬೊಗೊಂಡದಣ್ಣ ಮಾರ್ಗೋಡು ನಡಪರ ಬಿಡ್ಪುಜರಣ್ಣ ಮಾರ್ಗದ ನಡುಟುಂತ ಪದ ಪನ್ಪುನಣ್ಣ ಪದ ಎಂಜಿನ ಪದವು ಮಿಂಚಾಗಿ ನೀನು ಬರಲು ನಿಂತಲ್ಲಿ ಮಳೆಗಾಲ ಬೆಚ್ಚಗೆ ನೀ ಜೊತೆಗಿರಲು ಕೂತಲ್ಲಿ ಚಳಿಗಾಲ ವಿರಹದ ಬೇಗೆ ಸುಡಲು ರೋಡ್ ಸೈಡ್ ಬಂದಿಲ್ಲ ಬಾಯಿ ಪಟ್ಟ ಯಾವ ಒಂದವಲ್ಪ ಬೇಸಿಗೆಗಾಲ ಚಳಿಗಾಲ ಮಳೆಗಾಲ ಅಲ್ಲ ನೀನು ಮತ್ತೆ ಬಸ್ ಸ್ಟ್ಯಾಂಡ್ ಅಲ್ಪ ಬಂದು ಪತ್ತತ್ತು ಸ್ಟ್ಯಾಂಡ್ ಬಾಡ ಅಪ್ಪನ ಓಡೆ ಮುಟ್ಟ ಬಣ್ಣ ಮಾರಿ ಎನಡನೆ ಈ ಪದ್ಯ ಕಾಂಡೆ ಕಲ್ತದು ಪೋತೀನಿ ಮಾರಿ ಐನ್ ಎಂಕಲ್ನ ಕುಟುಂಬಗೆ ಚಳಿಗಾಲ ಯೂಸ್ ಮಾಡ್ತೀನಿ ಒಂದು ಒಂದು ಐದು ಐದು ಎಂಜಿನ ಎಂಜಿನ ಬಗಲು ಇತ್ತೆ ಬೊಗಣ್ಣ ಮಂಗನ್ ತೂಯರೆ ಪಿಲಿಕುಲಗ್ಲೆ ತಂದು ಬಂದೇರಣ್ಣ ಮಂಗನ್ ತೂಯರೆ ಮಂಗನ್ ತೂಯರೆ ಪಿಲಿಕ್ಕುಲೋಗು ಅತ್ತಪ್ಪೆ ಮಂಗನ್ ತೂಯರೆ ಆತ ದೂರ ನಿಕ್ಲೆ ಖರ್ಚು ಮಾಡ್ಕೊಂಡು ಬಾರೆ ಮರಲ ನಿಕ್ಲೆಗೆ ಮಗ ಮಂಗನ್ ತೂಯರೆ ಆ ದೂರ ಬೋಡ ಮಗ ಕರೆಕ್ಟ್ ಕರೆಕ್ಟ್ ಓ ಬಿತ್ತದ ಮೈ ಬಂತೇರಿ ಕೈ ಕರ್ಕೊಂಡು ಸಸಾರ ಆಪುಂಡು ಹಿಂಗತ್ತೆ ಇದ್ದೆವು ಐದು ಐದು ಎಂಜಿನ ಆಟ ಉಲೇಬೋ ಚಳಿಗಾಲ ಸೆಕೆಗಾಲ ತಪ್ಪನ್ ಲಕ್ಷ್ಮೀನಾರಾಯಣ ನಿನ್ನ ಬೇಲೆ ಕಂಡಕ್ಟರ್ನ ಬೇಲೆ ದಾಲಾಣ್ಣ ಮೂಲ ಬಿತ್ತಲ್ದ ಉಲ ಹೆಚ್ಚು ಕಮ್ಮಿ ಮಲ್ಪೋಡು ಐಕಾರ್ ಪಂತದೆ ಯಾನ್ ಪಾತ್ರಿ ನನ್ನ ಪಾತ್ರಿ ದಯಪಣ್ಣ ಸ್ತ್ರೀ ಜನ್ಮ ಶ್ರೇಷ್ಠ ಜನ್ಮ ಸ್ತ್ರೀ ಜನ್ಮ ಶ್ರೇಷ್ಠ ಜನ್ಮ ನಮ್ಮ ಯಪ್ಪ ಲೈಕೊಂಜಿ ಗೌರವ ಕೊಡೋಣ ಅಂಗಜಾಣಿಕೆ ಭೂತಾಯಿ ಬಂಡದಾದ ಗೊತ್ತು ನನಗೆ ಭೂತಾಯಿ ಇಂಜಿನ ಫಿಶ್ ಭೂತಾಯಿ ಬಣ್ಣ ನನ್ನ ಫಿಶ್ ಅತ್ತ ಮಾರಾಯ ಈ ಭೂಮಿ ತಾಯಿ ಭೂತಾಯಿ ಬಣ್ಣ ಭೂಮಿ ತಾಯಿ ನಮ್ಮನ್ನು ತುಂಬ ದಿನ ಈ ಅಪ್ಪೇನು ಪನ್ಪಿನಿ ಭೂಮಿ ತಾಯಿ ಆಡ ಕರೆಕ್ಟ್ ಬಣ್ಣ ಮಾರ ಹೆಚ್ಚಿನ ಆಡ ಅಪ್ಪೇನು ಭೂತಾಯಿ ಬಣ್ಣುವೆ ನಿನ್ನಪ್ಪೆ ಭೂತಾಯಿ ಅತ್ತವು ಮೆಲುಗು ಐಕೊಂಜಿ ತೊಟ್ಟಿಲ್ ಮಾಡಲ ಭಾರಿ ಅಟ್ಟೆ ಮಾತ್ರ ಭಯಂಕರ ಒಂದು ಹೆಚ್ಚಿನ ಸೊತ್ತು ಮಾರಾಯರೆ ದಪ್ಪ ಹೆಚ್ಚಿನ ತಪ್ಪು ಮಲ್ಪಡ ನಮ್ಮ ಆಲೋಚನೆ ಮಲ್ಪಡು ಗೊತ್ತು ನನಗೆ ಸ್ತ್ರೀ ಜನ್ಮ ಶ್ರೇಷ್ಠ ಜನ್ಮ ಆಲೋಚನೆ ಮಲ್ಪಡು ತಪ್ಪು ಮಲ್ಪಡು ದೇವರಲ್ಲಿ ಸೃಷ್ಟಿಕರ್ತ ಇಲ್ಲ ಗೊತ್ತುಂಡ ಸೃಷ್ಟಿಕರ್ತ ಯಾರು ಬ್ರಹ್ಮೆ ಬ್ರಹ್ಮೆ ನಿನ್ನ ಸೃಷ್ಟಿಕರ್ತ ಯಾರು ಗೊತ್ತುಂಡ ಯಾರು ಯಾರು ಅಮ್ಮೆ ಆತ ನೆನಪುದಿಲ್ಲ ಕಾರ್ಬತ್ತು ಪಾತ್ರದ ಮೂಲ ದೊಡ್ಡದ ಪಸಲ ಅದು ಗೊತ್ತಾನತ್ತ ಅದೆಲ್ಲ ಬಣ್ಣ ರಾಜವೇ ಒಂದು ಗ್ಲಾಸ್ ಒಂದು ಗ್ಲಾಸ್ ನೀರು ಬರ್ತದ ಮೇಲೆ ನೀರ್ಲ ಮಗ ಸೋಜಿಲ್ಲ ಹೋಗೋಣ ಎಂಜಿನ ಸೋಜಿ ಆಗಿದೆ ಸೋಜಿದೆ ನಿಕ್ಕೊಂಜಿ ನೀರು ಬದೊಂದು ಬನ್ನಗ ಒಂಜಿ ಚಿನ್ನಿ ನಿಕ್ಕೊಂಜಿ ತೂವೊಂದು ಬರ್ರ ಆಪುಜ ನಿಕ್ಕೆ ಮೆಪೆದ್ದಿ ಕಣ್ಣು ತೋಜಿಗೆ ತೂಪು ನೋಡಿ ಓಡೆ ದುಂಡಲ ಒಂಜಿ ಓ ದೇವರೇ ಯಾನ್ ಅಕ್ಕಲ ಮಂಡೆ ಬೆಚ್ಚರಿ ಯಾನ್ ನಿಕ್ಕು ಮಾತಾಡ್ತಾ ನೀ ತರ ಮಂಡೆ ಮಾತಾಡಿ ಮಗವ ಆಕಲು ಒಳ್ಳೆರೆ ಇಲ್ಲ ಇಲ್ಲ ನದೇ ಮಗಳೇ ಬಲೆ ಶೇ ಆಕಲೆ ಗೊಂಜಿ ಲೆತ್ತಿಂದ ಕೇನು ಲಜ್ಜಿ ಮಾರ ಇಲ್ಲದಲ್ಲ ನಾಯಿ ಮಗು ತೂವೊಂಡು ಹೆಚ್ಚಿನ ಇನ್ನು ಮಗಕ್ಕೆ ಪೂರ ಕೊಡ್ತಾರೆ ಮಾರ್ರೆ ಇಜ್ಜಿ ಬಲೆ ಇಜ್ಜಿ ಬಲೆ ಮಗ ಒಬ್ಬೊಬ್ಬರಾಗಿ ಬನ್ನಿ ಮಗಲ್ಲಿ ಯಾ ನಿಕ್ಲ ದಾಯ ನಿಕ್ಲೆ ದಾಯ ನೆರ್ಪುಣಿ ನಿಕ್ಲೆ ಯಾನ್ ದಾಯ ಜೋರು ಮಲ್ಪುನಿ ಎಂಕ್ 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 ಪೋಡಿಗೆ ಆಪುನಿ ನಿಕ್ಲ ಎಡ್ಡೆ ಗಾತ್ರ ಯಾನ್ ಈತ್ ಪನ್ಪಿನಿ ಎಂಕ್ ಪೋಯಿನವುಲ ನಿಕ್ಲನೇ ಎನ್ನು ನೆಂಕ್ ಪೋಯಿನವುಲ ಎನ್ನ ಕೈಕಾರ್ ಕುಮ್ಮರು ನೆಂಕ್ ಗೊತ್ತಾತ ಪೋಯಿನವುಲ ಕುಮ್ಮರು ಗೊತ್ತು ನಮ್ಮ ಎಂಜಿನ ಅಕ್ಕ ಎನ್ನ ನೆಂಕ್ ಆ ನಮ್ಮನೆ ಆಪುನಿ ಹೆಚ್ಚಿನ ಕುಟುಂಬ ಕುಟುಂಬದ ಮೇಟ್ ಬಾಪುನಿ ಆ ಜವಾಬ್ದಾರಿಯನ್ನ ಮೇಟ್ ಬರೋದು ಆತೆ ಮಂಡಿಂದ ನಂಗೆ ಪಿಕ್ಚರ್ ಗೊತ್ತಾ ಅವನು ಒಂದು ಕುಂಬಾರ ಮಾಡ ಕೋಡಿಗೆ ಹಾಕಿನ ಜಾಗ್ರತೆ ಗೊತ್ತಾನದ ಯಾನ್ ನಿಕ್ಲು ನಿಕ್ಲೆ ನೆರ್ಪುಣಿ ಅಂದ ನಿಕ್ಲ ಎಡ್ಡೆಗೋಸ್ಕರ ಮಕ್ಕಳೇ ಈದಾಯ ಈದಾಯ ಬೈದಿನಿ ಏನೋ ನಿಂತಿನ ನಾ ಭಜನೆ ಬಾರಂಡ ಭಜನೆ ಏನು ಭಜನೆ ಮೂಲ ಯಾನು ಯುಗ ಯುಗಾದಿ ಅತ್ತ ಯಾರು ಜೋಕ್ಲಾಗಿ ಡ್ರೆಸ್ ಪತ್ತೊಂದು ಬೈದೆ ಅಂಚೆ ಅಂಚನೆ ನಾನು ಬರ್ರೆ ಬಣ್ಣೆ ಭಜನೆಗೆ ಮೂಲ ಎನ್ನ ಮಿಸಸ್ ಬಣ್ಣಿ ಮಂಜು ಮಾರ್ಯಾರೆ ಎಂಜಿನ ಬಾಬಾ ನಿಕ್ಕ ದಾದ್ದೆ ಬಲೆ ಕ್ಲೀನ್ ಬರೋಣ ಮಗ ಪಂಜ ಮಾತನ್ನ ಕೆಪ್ಪೆ ಬರುವ ನಿನ್ನ ಎಂಜಿನ ಬಾಬಾ ಎಂಕ್ ಸಲ್ವಾರ್ ತಲ್ವಾರ್ ಗೆಂಡ ಕೆತ್ತಂಡೆ ಬರುವ ಸಲ್ವಾರ್ ಅತ್ತಿ ಸಲ್ವಾರ್ ಆಲ್ ಬಣ್ಣಗ ಅಲ್ಲ ಆ ಕೂಲಿ ಎಂಜಿ ಮಾತೆಕ್ಕೆಲ್ಲ ಬಾಯಿ ಪಾಡ್ಬೇಕು ಅಜ್ಜ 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 ಅಂಜು ಒಬ್ಬಡ ಕನ್ನಡ ಬರ್ತೀನಿ ನೋಡ್ತೆ ಅಮ್ಮ ಬಕ್ಕಂಜಿನ ಮಗ ಜೇಜ ಬಕ್ಕಂದು ಪಚಾಲ ಪ್ಯಾಂಟ್ ಪಚಾಲ ಪ್ಯಾಂಟ್ ಹೆಚ್ಚಿನ ಬಂಡುಣಿ ಬಾಲೆ ಪಟಿಯಾಲ ಪಟಿಯಾಲ ಮಂಗ ನದಿ ಬಾಲೆ ಅವು ಪಟಿಯಾಲ ಬೊಚ್ಚು ಮಗ ಶಾರ್ಟ್ ಟಾಪ್ ಬರ್ಕೊಂಡು ಶಾರ್ಟ್ ಟಾಪ್ ಆಡೋದು ಪೋಪನೈ ಈ ವೈಟ್ ಬಾಬು ನೀ ಕಾರು ನನಗೆ ಬಸ್ ಪೋಪನದ ಬಾಬಾ ಬಸ್ ಪೋನಗ ದಾದಾಪು ನಿಂಚ ನೇಲೊಚ್ಚ ಹೊರ ಹೊರ ಅಪ್ಪಗ ಇಂಜಿನ ಆಪನು ಇಂಚ ಅವು ನೋ ಪ್ರಾಬ್ಲಮ್ ಟೈಟ್ ಫಿಟ್ಟಿಂಗ್ ಕೊಲ್ಲದ ಜಿಪ್ ಇಲ್ಲ ಸೈಡ್ ಕಟ್ ಹೌದೇ ಅವು ನಿನ್ನ ಇನ್ವೆಸ್ಟಿಗೇಷನ್ ಬೆಸ್ಟ್ ಅವು ಜಿಪ್ ದಿಗ ಬಾಬಾ ಜಿಪ್ ದಿನ ಜಿಪ್ ದೀದ್ರೆ ಐಕೊಂಜಿ ಎಲ್ಲಿಯ ಬೀಗ ಬಾರ್ದು ಬೀಗ ಬಾಟ ಅವು ಎಂಚಿನ ಕಾಣಿಕೆ ತಪ್ಪೆ ಅಂಚತ್ತಿಯ ಜೋಕುಲು ಪತ್ರ ಕೊರ್ಪ ಬಸ್ ಜೋಕುಲು ಇನ್ನೋಸೆಂಟ್ ಬಾಲೆವು ಬಸ್ ಇಂಚ ಕೊರ್ಪ ಜೋಕುಲು ಗೃಕ್ಕ ಮಕ್ಕಳು ಪೋಯಿ ಕರೆ ಬೀಗ ಮಾಡ್ತದೆ ಬೀಗದ ಅಂಡನೆ ಕೊರಡು ಇಂಚ ಬೊಕ್ಕದೆ ಬೇರೆ ನಾನು ಎಂಚಿನ ಕೇನು ಕರೆಕ್ಟ್ ನೆಕ್ಸ್ಟ್ ದಾದವೆ ಬಕ ಒಂದು ಬೋಟ್ ನೆಕ್ ಅತ್ಮೆ ಇಂದು ಬೇತಂಜಿನ ಏರ್ ಬೋಟ್ ನೆಕ್ ಆಮೇಲೆ ಬೋಟ್ ನೆಕ್ ಬೋಟ್ ನೆಕ್ boat neck ಕೊಚ್ಚಿ ಸ್ಕ್ರೂ ಸಿಸ್ಟಮ್ ಅಯ್ಯೋ ಬೋಟ್ ನೆಕ್ ಎಂಚ ಕಟ್ಟು ಬೋಲ್ಟ್ ನೆಟ್ ಅತ್ತು ಬೋಟ್ ಲೆಕ್ಕ ಹಾ. ಅಂಚಿನ ಬಡಿತಿ ಕೊಂಚ ಮಲ್ತ್ಕೊಳ್ಳಿ ಎನ್ನ ಬಡಿದಿ boat neck boat neck boat neck ಆಪುಜಿ ಐಕ್ ಮಲ್ಲ ಶಿಪ್ ನೆಕ್ ಅವ ಹೌದು ಉಂಡು ಮಾರ ಪರ್ವತರಾಜನ ಮಗಳ ಲೆಕ್ಕ ಹಾ ಏನ್ ಬೊಕ್ಕ ನಿಮ್ಮ ಬಕ ಒಂದು ಕೈ ಬಚ್ಚಿ ಸ್ಲೀವ್ಲೆಸ್ ಎಂಚ ಬಂಡದೆ ಮುಲೆಗರಟ್ಟಿತ್ತ ಎಂಚ ಬಂಡದೆ ಕೈ ಬಚ್ಚಿಂದ ನಮ್ಮ ಸಂಸ್ಕೃತಿದಾದ ನಮ್ಮ ಸಂಸ್ಕಾರದಾದ ಕೈ ಜನ ತಿರುಗುಣನ ಈ ರೇಮಂಡ್ ಇಷ್ಟ ಜನ ಕಸ್ತೋ ಜಾರೆ ನೀರು ಬಂದಿಂದೆ ಓ ರಾಮ ಅಂತೂತಾನೆ ಅಂದೆ ಕೈ ಇಜ್ಜಿ ಬಾಬಾ ನೀರು ಬಂದಿಂದೆ ಓ ಟೈಲರ್ ಬಂದ ನಾನು ಕೈ ನಾನು ನಕ್ಕೆ ಮಂತದ್ದು ಗುದ್ದುದು ನುಂಗೆಲ್ದ ಲೆಕ್ಕ ಕಾಯವೆ ಇರು ಬಂದೆ ಏರು ಏರ ಬಂದೆ ಟೈಲರ್ ಏರ ಮಂಗ ಜಾತಿದ ಮಾನವ ಏರೋ ಏರ್ ಬಂದೆ. ನೀರು ಬಂದಿನಿ ಕೈ ಜನ ಬಂದಿನ ಏರ್ ಬಂದ ಆ ಆ ಮಂಗೆ ಏರು ಬಂದೆ ಆ ಮಂಗೆ ಆ ಮುಚ್ಚು ಆ ಸೀಕದ ಏರ್ ಬಂದ ಹೆಂಗು ಈರೆ ಓ ಉಲ ಹಿಡ್ದು ಕತ್ತಿ ಕಲ್ಲು ಪೂರ ಪೂರ ಪತ್ತೊಂದು ಮಲ ಆಯನ ಕೈನ ಪೂರ ಗುದ್ದುದು ತೆಪ್ಪುಗಜ್ಜಿ ಅರವೇ ಕಮ್ಮಿ ಆದ ಅಂಚ ಯಾವ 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 ಆನ ಒಂಜಿ ಚೂರು ಫಾಲ್ಟ್ ದಿಕ್ಕಿರ ಬಿಡ್ಬಿಚ್ಚೆ ಅದೇಗೆ ಮಾಡಿ ಪೋಯ್ ಮಗಿ ಅರವೇ ಕಮ್ಮಿ ಆದ ಅರವೇಚಿರ ಅವೇ ಆ ಪೊಣ್ಣು ಮಾರ್ದಿನ ಚೂಡಿದಾರದ ಪೀಸ್ ಮೆನು ಕೊಡಿದಿಲ್ಲ ರಾವ ಕೇಳು ದಾಯೆ ಎನ್ನ ಗೀಟು ಗೀಟ ಚಡ್ಡಿದ ಪೀಸ್ ಮೆನು ಕೊಡಿದಿಲ್ಲ ರಾವ ಕೇಳು I ಕತ್ತವು ಅವೆಲ್ಲ ಬಡದಿನ ಚೊರೆಟೆ ಒದ್ದಿಪಾಯಿ ಇಂಜಿನ ಚೊರೆ. ಉದಯ ಬಣ್ಣಗ ಮೇಲೆ ಯಾವ್ದೋ ಇಂಗ್ಲಿಗೆ ಅಜ್ಪಸಾರ ಲೋನ್ ಕೊಡ್ತಿರತ್ತ ಅವಾಗ ಬಡದಿ ಬಂಡಲ್ ಪಾಪೈ ಅಂಕಲ್ ಅಜ್ಪಸಾರ ಕೊಡ್ತಿರತ್ತ ಅವ್ರ ಚಡ್ಡಿ ನನ್ನ ಬೆರಿಟಿದ್ದಿಲ್ಲ ಬಂಡಲ್ಲ ಎಂಚಿನ ಎಲ್ಲ ಬ್ಯಾಂಕ್ ಅವ ಹಂಗೆ ಲೈನ್ ಬೆರಿತ ಅಂಚ ಎಲ್ಲ ನೆನಪು ಅವೇ ಬ್ಯಾಂಕ್ ದಕ್ಕಲ ಸೀಲ್ ಪಾಡ್ಲಿಕ್ಕೆ ಎನ್ನ ಚಡ್ಡಿದ ಪೀಸ್ ಮಾರೆ ಬೇತಮ್ಮ ಬೇತಂಜಿನ ಬೆತ್ತಾರೆ ಜಾತಿ ಓಡಗಿಯ ಲೇಟ್ ನೀರು ತಲೆ ನಕ್ಕುವೆ ನೆಕ್ ದೆಪ್ಪುನಿ ಅಪ್ಪ ನೆತ್ತಿ ಪುಣಿ ಸುರುಳು ನೆತ್ತಿ ಪುಣಿ ಇಂಚೋರು ನಿಮ್ದು ಟೇಪಿಂಚೋರು ದನಿ ಒಂಜೋಗ ಬಂದ್ರೆ ಅಪ್ಪಾಯಿ ಪುರ ಅಂಗಡಿಗಾರ ಹಾ. ಹಾ ಗೊತ್ತಾನೆ ಗೊತ್ತಿಲ್ಲ ಬಾಬಾ ಜೋಕ್ಲೆಗ್ ಹಂಗೆ ಆಪುಜಿ 101% ಬಂದ್ಪೆ ಅವು ನೆಲ వచ్చೇರ್ನೆ ಯೂಸ್ ಮಲ್ಲ ಆಲ ಇಲ್ಲಿ ಯಾನ್ ಮೂಲೆ ಜೋಕ್ಲೆ ಕೊರ್ಕ ಮಲ್ಲಾನ ಎಲ್ಲ ಬಡಿದಿಗಪ್ಪ ಬರೇಮೆ ಯಾನ್ ಮೆಜರ್ಮೆಂಟ್ ತೆಪ್ಪು ನಿಕ್ಲು ನೋಟ್ ಮಲ್ಪು ಬೇ, ಬರೀಲಿ, ಬರೀಲಿ. ತಿರುಗಿ. ಬರೇ ಚಟ್ಟ ಮಾಡ್ದಿಂತ್ಲೆ ಕತ್ತ ಅವು ಸಾವ್ದ ಹಾ. ನಾವು ಸೀನ್ ಚಟ್ಟ ಮಾಡ್ತೀನಿ ಭುಜ ಭುಜ 13 ಏನ್ ಬರೇ ಭುಜ 13 ಭುಜ 13 ಭುಜ ಭುಜ 13 ಭುಜ ಫಸ್ಟ್ ಅಟೆಂಪ್ಟ್ ಸತ್ಯ ಭುಜ 13 ಇಲ್ಲೇ ಇಂಚಿನ ಬರೀತೀನಿ ಭೋಜ 13 ಬರೀತೀನಿ ಸರಿ ಬರೇವಿಯ ಓ ಭುಜ ಮುಜೆ ಮೇ ಹಾ. ಬಣ್ಣದ್ದು ಗೊತ್ತಾನತ್ತ ನೆಕ್ಸ್ಟ್ ಭುಜ ಭುಜ 13 ಹ್ಮ್. ನೆಕ್ಸ್ಟ್ ನೆಕ್ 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 ಬಂಡ ಓ ರಾಮ ನೆಕ್ ಎರಡನೇ ಬಂಡ ಕ್ಲಾಸ್ ಅದು ನೆಗರಿ ಅತ್ತ ಮಗ ನೆಕ್ ಗೊತ್ತು ಜಬಾಬ ಗೊತ್ತು. ನೆಕ್ ಬಂಡ ಮೇಡಮ್ ಕಿರ್ಪೇಲೆ ಹಾ ಕುತ್ತಿಗೆ ಕುತ್ತಿಗೆ. ಆ, ಕುತ್ತಿಗೆ ಖುಷಿ ಇದು- ಇದು. ಕುತ್ತಿಗೆ ಕುತ್ತಿಗೆ 6 ಕುತ್ತಿಗೆ 6 ಅವಯ ಐಟ್ಲ ಬೋಂಡು ನಾನೇ ಇಂಜಿನ ಅವು ಕುತ್ತಿಗೆ ಬುದ ಅತ್ತಿಗೆ ಆತಂದು ಸರಿ ಬರೇವು ಮಾರಾಯ್ತು ಕುತ್ತಿಗೆ ಮೇ ಅತ್ತಿಗೆ ಯಾರು ಅಂಡ ತಮ್ಮಲೇ ತಮ್ಮ ಕುತ್ತಿಗೆ ಆ, ಕುತ್ತಿಗೆ, ಕುತ್ತಿಗೆ, ಕುತ್ತಿಗೆ. ತುಕ ನೆಕ್ಸ್ಟ್ ಸೊಂಟ ಸೊಂಟ ಯಾವುದು ಸೊಂಟ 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 ಎಷ್ಟು ಎಷ್ಟು? ಸೊಂಟ 28 ಸೊಂಟ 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 28 ಆಗ ಸೊಂಟ ಅಂದ್ ಬಂಡಿ ಬೆಟ್ಟಿಗೊಂಜಿ ಲಕ್ಕಿ ಟಿಪ್ಪುಡು ಪ್ರೈಸ್ ತಿಕ್ಕಿಲ್ಲ ಸೊಂಟ ನಾನು ಜೀವಮಾನ ಕರೆಕ್ಟ್ ಬರಿತೀನಿ ಸೊಂಟ ಮಾತ್ರ ಆ ತಾನು ಸೋಕು ತೊಂದೋರ್ದ ಲೆಕ್ಕ ಬಿಡ್ಬೋದು ಚಿನ್ನ ಮಾರ ಐಕ್ಕಲ ಬಂದ್ಪಾರ ಮಾರ ಇಂಚಿನ ಬಾರ್. ಹೆಚ್ಚಿನ ಒಂದು ಮಾನವೀಯ ನೆಕ್ಸ್ಟ್ ನೆಕ್ಸ್ಟ್ ಕೈ ಹಾ, ಕೈ ಕೈ ಎಷ್ಟು ಕೈ ಕೈ ಎಷ್ಟು ಕೈ 6 ಕೈ ಕೈ 6 ಕೈ ಈ ಬಾವೆಲ್ಲ ಹೆಂಗ್ ನಮ್ಮ ಮಲ್ಪ ನಾಜನ ಕಾಮಿಡಿ ಯಾರು ದಾದ ಕೈ ಆರುಗೆ ಕೈ ಆರು. ಎಂಚಿನ ದೇವಿ ಮಹಾತ್ಮೇನ ಆದಾಯ ಮುರಳಿ ಒಪ್ಪಡೆ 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 ಕೈ ಆ, ಬಲೆ ಬಲೆ. ಹಾ, ಕೈ ಕೈ ಆರು. ಕೈ ಕೈ 6 ಹಾ. ಒಂದು ಕಿರೀಟ ಒಂದು ತ್ರಿಶೂಲ ಹಾಗೂ ಒಂದು ಸಿಂಹದ ಬಂಡ ಹಾಗೂ ಸಂಪೂರ್ಣ ದೇವಿ ಮಹಾತ್ಮೆ ಹೆಚ್ಚಿನ ಹಿಂದಿನ ಪಕ್ಕ ಕೊರ್ಲೆ ಆದಿನ ದೆಪ್ಪರು. ಬಟ್ಟೆ ಎಂಚಿನ ಮಾದವ 6 ಇಂಚ್ ಆತವಲೆ ಹೌದಾ ಮೆಗ್ಲಿಗೆ ಅಂದಾಜ್ ಆಗ್ತದೆ ಮೇ ಟೈಲರ್ ತಂಗಿ ಟೈಲರ್ ಆಂಡ ಗೊತ್ತವು ಎಂಚಲ ಒಟ್ಟಾರೆ ಬೋಲೋಣ ಆಪುಣ ಅದೇ ಜೋಕ್ಲೆ ಬಾಬಾ ಎಲ್ಲ ಕಾಂಡೆ ಇಲ್ಲಡೆ ಬಲೆ ಮಗ ಮುಂಚೆ ಇಲ್ಲಡೆ ಬಲೆ ಆಂಟಿ ನಿಕಲ್ನ ದೆಪ್ಪಲ್ ಅವ ಆ ಆಂಟಿ ಬರಡು ಆಂಟಿ ನೀನ್ ಲೆತೊಂದು ಬರ್ಪೆ ಆಂಟಿ ಮೂಜೆ ಮೂಜೆ ಆಂಟಿ ನಟುಲೇರು ಏರ್ ಮಗ ಮಂಜು ಆಂಟಿ ಅವೇ ಮಾಲಿಲಿ ಒಂಜಿ ವಿದ್ಯುನ್ ಮಾಲಿ ಅವೆತ ಮಂಜು ಮಾಲಿನ್ಯ ಲೆತೊಂದು ಬರ್ಪೆ ಅಲ್ಲಿ ಮೆಜರ್ಮೆಂಟ್ ದತ್ತ ಅಲ್ಲಿ ಮೊಕ್ಕ ಏನು ಕಡಪುಡುವ ಅವ ಹಾ ಬಲೆ ಮಗ ಒಂದು ನಿಕಲ್ ದಲ ಯಾರು ಪಾತೆ ನಂಗೆ ತಲೆ ಬೇಜಾರ ಬರೆ ಬಲ್ಲಿ ಮತ್ತೆ ನಿಕಲ ಹೆಡ್ಡಕ್ಕೆ ಬೋಡಾದ ಯಾರು ಪನ್ಪಿನಾನೆ ಯಾನಿಕ್ಲೆ ಬುದ್ಧಿ ಪನ್ಪಿನಾನೆ ಅನ್ನ ಜಾಣತ್ತ ಎಲ್ಲ ನಮ್ಮ ಬೈಯಾಗಿ ಆಡ್ಲಾ ಪೋದೊಂದು ಪಿಕ್ಚರ್ ಬೈ ನಮ್ಮ ಜೋಕ್ಲೇನು ಆಲ್ ಮಲ್ತ ಲಗಾಡ್ ದೆಪ್ಪುನ ಮೀನು ಜೋಕ್ಲಿಗೆ ನೆರ್ಪುಲ್ಲ ಇಲ್ಲಿ ಜೋಕುಲ ರಾಗ ಬಾತಿರು ಮಾತೆಕ್ಲ ಯಾನೆ ಅವಡತ್ತ ಮಾತೆಕ್ಲ ಯಾನೆ ಅವಡ ಬಕ್ಕ ನೆರೆವಲ್ಲಿ ಗೊತ್ತಾಣಕ್ಕ ಐದು ನಮ್ಮ ಬೈಯಾಗ ಬೀಚ್ ಬೈ ಓಪಿ ನೋಡಿ ಆ ಗಾಡಿದ ಸೂಪ್ ಮಾತ್ರ ಮುರಳಿ ಬನ್ನಿ ಸಮಾಜ ಜೋಕು ಅನ್ನಂದು ಮಲ್ಲ ಬೆರಿಟೆ ಬೆರಿಟೆ ತಿಲಕ ಬಾತಿರ್ ಬೈ 500 ರೂಪಾಯಿದ ಎಲ್ಲ ಇನ್ನು ತೆತ್ತು ಯಾವ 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 ಪಾನಿಪುರಿ ತಿನ್ಕೊಂಡು ಗೊತ್ತಾಣದ ಬಯ್ಯ ನಾವು ಬೀಚ್ ಪೋಯಿ ಬಣ್ಣೆ ಬೀಚಿಗೆ ಹೋಗಿ ನಂದು ನೀರು ಜತ್ತಾನ ಜಾಗ್ರತೆ ರಾತ್ರಿ ನುಪ್ಪು ಗಾರಿ ಬಾಟ್ನ ಬರ್ಚಿ ಅಯ್ಯೋ ಪಾಪ ಅಭ್ಯಾಸ ಅದು ಪೋಯಿಲ್ಲ ರಾತ್ರಿ ನುಪ್ಪು ಗಾರಿ ಬಾಟ್ನ ಬರ್ಚು ಇತ್ತೆ ಓಲು ಬ್ರಹ್ಮಗಳ ಸೊಂಡು ಅದೇ ಜೋಕ್ಲಿನ ತುಂಬೊಂದು ಪೂಪುಲಿ ಪುಲ್ಪುಲಿ ಲೈನ್ ಕಟ್ಟದ ಬರ್ಪುಲಿ ರಾತ್ರಿ ಕಟ್ಟದ ಆಯ್ತಾ ಪಿರವಡು ಅಮ್ಮೆ ಮಗೆ ನಿಕ್ಕುಲ್ಲ ಬರ್ಪಿ ತೂತಲ್ಲ ತೂಲ ಹಣೆ ಬರದೂಲ ಅಕಲ್ನ ಮರ್ಲೇರು ಮಗ ನಿಕ್ಕುಲ್ಲ ಮಂಡೆ ಚಾಲ ಪೋಚಿ ಗೊತ್ತಾಡದ ಯಾನೆ ಯಾನ ಉಪ್ಪು ಗಾರಿ ಬಾಡುಜಿ ದಯಬಣ್ಣೆ ಮಾತಿರ್ಲ ನಂಗೆ ಪೋದು ಪಿಕ್ಚರ್ ಮಾತ ತೋದು ಬೀಚ್ ಪೂರ ಪೋದ ಇಂದಕ ಒಂಜಿ ಹೋಟೆಲ್ ಅಡ್ಡು ಉಂಡದು ಬರ್ಕ ಓ ರಾಮ ಫೋನ್ ಸಮಯ ತಾಂಡಿಯ ನಮ್ಮ ವೈಟ್ ಬಾಬಿ ಈತ ಜನ ಒಂಜಿ ರಡ್ಡು ನಾಲ್ ಏರು ನಮ್ಮ ಬಂಡ ಏರು ಎಂಕುಲು ಮಾತ್ರ ಪೋದು ಬರ್ಪ ಅಂದ್ ಆತ ಪಕ್ಕ ಮೇ ಊರುಡ್ದು ಪಿದಡ್ದಲ ಬಾವಾಗ ನಾಚಿಕೆ ಅವಳು ನಮ್ಮ ಬೇತೆ ಬಾಯ ನಮ್ಮ ಬೇತೆ ಬಾಯ್ ಸರ್ಕಸ್ ಬಾರ ಸರ್ಕಸ್ ಬಾಯಿ ನಿನ್ನೊಟ್ಟಿಗೆ ಬತ್ತಂದ್ರೆ ಎಲ್ಲ ಮರಲಿ ಬನ್ವಿ ಪೋಲೆ ಮಗ ಪೋಲೆ ಒಲೆ ಗೊತ್ತಾನದ ಜಾಗ್ರತೆ ಜಾಗ್ರತೆ ಪೋಲೆ ಮಗ ಪೂರ್ವಲ್ಲ ಹೆಚ್ಚಿನ ಸಂಗತಿ ಗುಲಾಯಿ ಗುರು ಜಾಲ ವಿಜಯ್ ಬತ್ತಿ ಬೇಟಿಗೆ ನಾನು ಪೂರ್ಣಿಲ್ಲ ಎನ್ನ ಎನ್ನ ಗುರ್ತಣ್ಣ ಎನ್ನ ಗುರ್ತ ಇಚ್ಚಿ ಬಚಾವ್ ಬೊಮ್ಮ. ನಮಸ್ಕಾರ ಮಾಧವ. ನಮಸ್ತೆ ನಮಸ್ತೆ ಬಲ. ಎನ್ನ ಗುರ್ತ ತಿಕ್ಕುಜಿಯಿಂದ ನೆನೆತದೆ ಯಾನು ಓ ಅಲ್ಪ ಉಂತೊಂಡಿನಿ ಮಾಧವ. ನಿನ್ನ ಒಂಜಿ ಗುರ್ತ ತಿಕ್ಕಂದ ಕೊಲ್ಲ ಸಾಧ್ಯ ಉಂಡ ಏನು ಮಾಧವ ಒಂದು ಎಂಕ ಡ್ರೈವಿಂಗ್ ಕಲ್ಪೈನ ಎನ್ನ ಗುರು, ಬಸ್ತ ಡ್ರೈವಿಂಗ್ ಕಲ್ಪೈನ ಎನ್ನ ಗುರು ರಘುರಾಮೇನ್. ಡ್ರೈವಿಂಗ್ ಗೊತ್ತುಂಡ? ಡ್ರೈವಿಂಗ್ ಕಲ್ಪೈನ ಎನ್ನ ಗುರು ಪನೊಂದುಲ್ಲ ಅದನ್ನ ಗೊತ್ತಿತ್ತು ಕಲ್ಪಾರ ಕುಲ್ ಕುಲ್ ಆನ ತರಂಗಿನ ಪುರಿ ಬರ್ತದೆ ಅವ ಆನ ಅಂಚನೆ ಒರಿಜಿನಲ್ ಒರಿಜಿನಲ್ ಅತ್ತಪ್ಪ ಪನ್ಪು ನಮ್ಮ ಒರಿಜಿನಲ್ ಪನ್ಪು ಅಕ್ಕಡೆ ಪೈತೆ ಅಷ್ಟರ ಫಿಟ್ಟಿಂಗ್ ಬೊಕ್ಕ ಏಪ ಬರ್ತೀನಿ ಒಂಜಿ ರಡ್ಡು ದಿನ ಆಂಡಿಯ ಮಾಧವ. ಆರೆ ಪಿದಾಯಿವರೆಗೆ ದುಬೈಗೆ ಓದಿದ್ದೀರಾ? ಜಿ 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 ಆಯ ಒಂತೆ ಸಮಯ ಜೈಲು ಐತಿ ಇನ್ನು ಆರೆ ಜೈಲಿಗೆ ದಾನೆ ಗೊತ್ತೀನಿ ದಾರದ ಕೇರಳಕ್ಕೆ ಒಟ್ಟಾರೆ ಜೈಲು ಬಂದನು ಮೇಲ್ಕೈ ಮಾಡಿ ನಾಚು ಅಧಿಕ ಪ್ರಸಂಗದ ಮಾ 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 ಮಲ್ಲ ಮಾರಿ ಅವು ಕೈಕಾಲತ್ತೀನಿ ನಾಜನ ಕುಚ್ಚಿದಿನ ಇಂಜೆಕ್ಷನ್ ತಗೊಂಡು ಸೈಯವಡಿ ಆನತ್ತ ಉಚ್ಚೆ ಕೂಲಿ ಇಚ್ಛೆ ಬರಡ ಆಣ್ ಬಲಯ ಮುರಳಿ ಬಲ ಕೂಲಿ ಉಂಡು ಅವು ಇಚ್ಛಂದಿಲಕ ಮುಸುಂಟೆ ಅಂಚವು ಅಂಜಿ ನಮ್ಮನೆ ನಂಜಿದಲಕ ಏ ಮುರಳಿ ಮುರಳಿ ಆ ಪೀಂಟೆಲೆ ಪೋಯ್ ಬಕ್ಕನ ಲೆಪ್ಪೋ ಬಾಯಿಲಿ ಬಾಯಿಲಿ ಜಂಜಿ ಪೋಯ್ಲಕ ಪೋಯ್ನಿ ಮಾಡ ಮಾಧವ ಅವೇನ್ ಮತ್ತೆ ದಾಯಿಗೆ ನೆನಪಲ್ಪ ಆಣ ರಘು ತೀರಂಡ ನಿನ್ನ ಕಂಪನಿ ಎಂಕೊಂಜಿ ಬೇಲೆಕೋರು ಮಾಧವ. ಅವು ಈ ಕೇಂದ್ರ ಉಂಡ ಅವು ಕೇಂದ್ರ ಎಲ್ಲೇ ಬರ್ಪಿನಿ ಈ ಡ್ಯೂಟಿಗೆ ಜಾಯಿನ್ ಆಗ್ತೀನಿ ಗೊತ್ತಾನತ್ತ ಬಾವಾಗ ಡ್ರೈವಿಂಗ್ ಕಲ್ಪಾಯಿನ ಜನಕ್ಕೆ ಬೇಲೆ ಕೊಡ್ತೀನಿ ಅವ ಆರು ಪಂಡಿರ್ದಾಳ ಇನ್ನು ಅಂದ್ರೆ ಮಾಧವ ಎನ್ನ ಅಪ್ಪೆ ಗುಲ್ಪರ ಒಂದು ಕನ್ನಡ ಕಣ್ಣೀರು ಬರ್ಲ ಆಜಮ್ ಅವ ಮತ್ತೆ ಏನಾರ ಬಲ್ಲಿ ಅವ ಆತನು ಕೋತನು ಮಾತ ಅಪ್ಪೆ ತಿರ್ಬೋಣ ಅವ ಆತನು ಮತ ಕೋತನ ಈ ಜೈಲು ಪುನಃ ತಿರ್ಬೋಯ್ ನಾವು ಆಣ್ ದಾದ ಮಲ್ಪುನು ದಾದನ ಇರಗ ಯೋಗಜ್ಜಿ ಗೊತ್ತುಂಡೆ ಪರಮ ಪಾಪಿ ಅಪ್ಪೇನು ಒಂಜಿ ಜೈಲು ಪುನಃ ತೀರ್ಪೋಪಾಯಿನ ಇಂದು ಮಾಧವ ಯಾನು ಏಪ ಜಾಯಿನ್ ಅವಡು ಎಲ್ಲೇ ಬರ್ಪಿನಿ ಡ್ಯೂಟಿಗೆ ಜಾಯಿನ್ ಆಪು ಡ್ರೈವಿಂಗ್ ಗೊತ್ತು ಅಂಚೆ ಬರ್ತಾನೆ ಮಾಧವ ಬರ್ತಾನೆ ಪಲ್ಲಕ್ಕ ನಿನ್ನ ಮೆಕ್ಕಿನ ತುಳುವಲ್ಲಿ ಅದನ್ನ ಪೂರ ಕೊಟ್ಟಾಗಿ ಗೊತ್ತು ಇಜಿ ಆಯ್ ಬಂಡ ಸುಮಾರು ಸಮಯ ಅಂಡತ್ತ ಅಂದ ಅದೇ ಓ ರಾಜವಿ ಅಂಕೆ ಜಿಂಗರ ಬಲೆ ಇಂಚಿನ ಫೇಸ್ ಗೆ ಬಲೆ ಇಂಟ್ರೊಡಕ್ಷನ್ ಮಾಡ್ತಾರೆ ಬಲೆ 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 ಎಲ್ಲ ಬದಲಲೇನೆ ಅದೇ ಮಾಧವ ಮೋಲ್ ಮಲ್ಲಾಲ ಮೋಲ್ ಮಲ್ಲಾಲ ರಾಜೀವಿ ಏಪ ಜಾಯಿನ್ ಅವಡು ಯಾನೆ ಬಣ್ಣಿನ ಇಂಚಿನ ರಘು ಎಲ್ಲೇ ಬರ್ಪಿನಿ ಡ್ಯೂಟಿಗೆ ಜಾಯಿನ್ ಆಪಿನ ಬಣ್ಣ ತಾನೆ ಆಲ ನಡುವಂದೇಡು ಅಲ್ಲೇ ಚಿಂಕಿಂದು ಏಪ ಜಾಯಿನ್ ಅವಡು ಅದೇ ಅವೇನೆ ಬಾಯ್ಪಾಟ ಮಂತೊಂದು ಬೈತಾರ ನಾನೆ ಎಲ್ಲೇ ಮತ್ತೆ ಜಾಯಿನ್ ಆಲ ಬಣ್ಣ ತಾನೆ ಆಲು ಎಲ್ಲಿ ಆಲಡು ಲಕೇರಿದಾಲೆ ಏಪ ಜಾಯಿನ್ ಅವಡು ಪಿಕ್ಕಿ ಪಿಕ್ಕಿ ಮಾಡಿದ ಈ ದಾದ ಅವೇನೆ ಗಡಿ ಗಡಿ ಅವೇನೆ ಇಂಚಿನ ಎಲ್ಲೇ ಬರ್ಪಿನಿ ಜಾಯಿನ್ ಆಲ ಬಣ್ಣ ತಾನೆ ಅವ ಅವ ದಾದ ಅವ ಮಾಧವ ನಾನು ಬರ್ಪೇನೆ ಅಲ್ಲೇ ಬರ್ಪೇನೆ ಏಪ ಜಾಯಿನ್ ಆಪರ್ ಒಂದಲ್ಲ ಒಂದಲ್ಲ ಸಾಯ್ದುಕೊಂಡು ಮಾರ್ರೆ ಯಾಕೆ ಎದರ್ತೀರಿ ಸಾಯ್ದಕ್ಕೆ? ಅಯ್ಯೋ.